Yakshathelike. This program is sponsored by Northern Sky, JV Building opposite Government College, Hampankata, Bangalore. Powered by M. Sanjeev Shetty Silks and Readymades, MG Road, Bangalore. Main Road, Puttur. Co-sponsored by Atmashakti Vividotesha Sahakari Sangha Niyamita, Mangaluru. Canara Lights Global Illuminators. Agri Enterprises Electronics and Furnitures. And Rohan Corporation, Rohan City, Vijay, Mangalore. Yakshathelike. ದುಂಬು ಪೂಜನೆ ಕೈಗೊನುನ ಜಗದಂಬಿಕೆ ನಮಗೆ ಸ್ವಾಮಿ ಗಣಪನೇ ದುಂಬು ಸುಗಿಪುವೆ ಜಂಬು ನೇರಳೆ ಕರ್ಬುನುಲ ಕುರುದು ದುಂಬು ಸುಗಿಪುವೆ ಜಂಬು ನೇರಳೆ ಕರ್ಮುನುಲ ಕೊರುದು ಅಂಬೆಕಾರಿದ ಬಾಲ ಭಕ್ತಿಗೆ ಕಂಬ ಬುಡದಲ ಬತ್ತಿದೇವರೇ ನಂಬಿಕೆಡು ಈ ಕದ್ದನು ಬಣುವೆನೆ ಯಕ್ಷಗಾನೊಡುಲ ಚೆನ್ನಿನ ಕೈಪತ್ತಿ ಪಿಟ್ಟಾಸಿ ಮದಿಮಯೇ ಚೆನ್ನಿನ ಕೈಪತ್ತಿ ಪಿಟ್ಟಾಸಿ ಮದಿಮಯೇ ದುನ್ನೊಡು ಪಾತೆರಿಯ ಪಿಸಿರಿಡಿ ಚೆನ್ನೂರುಡುಲ್ಲೆ ಒರಿ ಕಣಕದ ವ್ಯಾಪಾರಿ ವೆಂಕಟ್ರಾಮನ ಈರೇ ಕಾಪುಲಿ ಸ್ವಾಮಿ ಪತಿದೇವ ಏನ ನೀರೇ ಕಾಪೋಡು ತೂಲ ಈ ಪ್ರಪಂಚೋಡು ದೇವರ ಮಾತೆರೆಲ್ಲ ಸೃಷ್ಟಿ ಮಲ್ತೇರಿಗೆ ಸೃಷ್ಟಿ ಮಲ್ತದ್ದು ಪ್ರತಿ ವರ್ಯಗಳ ಬದುಕೇರ ಒಂದು ಅಧಿಕಾರ ಅಂದು ಕೊರಿಯರು ಕಲ್ಲಡಿತ ಕಪ್ಪೆಗೆ ರಾಪಿ ಪಕ್ಕಿಗೆ ತಿನಸನ್ನು ಕೊರ್ಪಣಂಚಿನ ದೇವೇರು ಪ್ರತಿ ವರ್ಯಗಳ ಬದುಕೇರ ಒಂದು ಅಧಿಕಾರ ಕೊರಿಯರು ಅತ ಬದುಕುನ ನಾಲ್ಕಾರ್ದ ನಾ ಇಲ್ಲ ಬದುಕು ಜನ ನಾಯಿ ಲೆಕ್ಕ ಬದುಕೇರ ನರಮನೆಯ ನಂಕಾಪುಂಡ ನರಮನೆ ಲೆಕ್ಕ ಬದುಕೇರ ನಾಯಿಗಾಪುಂಡ ಅತ್ತ ಮುರ್ಗೋಗು ತರೇನು ಎದುರು ಕೊರಿಯರು ದಾಯಿ ನನ್ನಲ್ಲ ದುಂಬು ಪೋಯರೆಂಡು ನಿಕ್ಲು ನರಮನೆಗ ಮಂಡೆನು ಮಿತ್ತು ಕೊರಿಯರು ದಾಯಿ ಆಯ್ನಾತ ನಿಕ್ಲು ಮಿತ್ತು ಬೋಪ್ ಲೆಕ್ಕ ತೂಲೇನು ಅಂಚ ಅವು ಇಪ್ಪಡು ಸೈಯಾಡು ತುಲಾ ದೇವೇರ್ ನಕ್ಲು ನಿಟ್ಲ ಜತೆ ಉಂಡುಗೆ ಜೋಡಿ ಈಸರ ಪಾರ್ವತಿ ಲಕ್ಷ್ಮೀ ನಾರಾಯಣಿ ಬ್ರಹ್ಮೆಲ ಸಾರದೆಲ ಮನ್ಮತೆಲ ರತಿಲ ಇಂಚ ಮತ ಅವು ಕೇಂತೆ ರತಿನ ಕತೆ ಒಂಜಿ ಕೇಂತೆ ಅವು ರತಿ ಮನ್ಮತೆರು ಇಂಚನೆ ನಮ್ಮ ಕುಳ್ಳಿಕೊನೆ ಕುಳ್ಳುನು ಅಪಗ ಭಾಗವತೇರು ಅನ್ಪಿನಿ ರತಿಯ ಮೇಲದೊಳಿರ್ಪ ಕಾಮನ್ ಕಾಮನತ್ ಕಾಮನು ಕಾಮನು ದಯ ಪನ್ನಿ ಪನ್ನೆಗೆ ತೂಲ ಒಂಜಿ ಒರಿಯ ಒಂಜಿ ಆನತ್ನೆ ಒಂಜಿ ಒರಿಯ ಇತ್ತೇನಂಡ ఆయన ಜೀವನ ಇಂಚಿನಲ್ಲ ವ್ಯತ್ಯಾಸ ಗೊತ್ತಾಪ್ನ ಪೊಣ್ಣು ಒರ್ತಿ ಅಲೇ ಇತ್ತಲ್ಲ ನನ್ನ ಅಲ್ಲ ಜೀವನ ವ್ಯತ್ಯಾಸ ಎಂಜಿನಲ್ಲ ಗೊತ್ತಾಪ್ನ ಆನು ಪೊಣ್ಣು ಒಟ್ಟು ಗುತ್ತನ ಮಾತ್ರ ಜೀವನ ವಂಡ ಎಂಚಿನ ಅಂದು ಗೊತ್ತಾಪುನ ಅಂದಪ್ಪ ಅತ ಪ್ರಪಂಚೋಡು ಪ್ರತಿಯೊಂದು ಸುಖ ಕಷ್ಟ ಬೋಡು ಕತ್ತಲೆ ಬೊಲ್ಪು ಬೋಡು ಚೀಪೆ ಕೈಪೆ ಬೋಡು ತೋರ ಸಪುರ ಬೋಡು ಉದ್ದ ಗುದ್ದೆ ಬೋಡು ಇಂಚ ಮಾತ ಇತ್ತಿನ ಒಂಜೆತ ಬಿಲೆ ಒಂಜೆಕ ಗೊತ್ತಾಪುನ
ಅತ್ತೆ ಅತ ನನ್ನೊಂಜಿಕೇನು ಎನ್ನ ಪುದಾರಿ ಚೆನ್ನಪ್ಪಿ ಅತ ಊರ್ದ ಜನಕ್ಕಳು ಮತ್ತ ಅಪ್ಪನ ದೆತ್ತೇರಿ ಚೆನ್ನೆ ಚೆನ್ನೆ ಚೆನ್ನಿ ಯಾನಂಚೆ ಯಾನೆನ್ನಿ ಬೇತೀನಿ ಎಂಚಿನದು ಅವು ಇರ್ನ ಅಪ್ಪ ತೀರುವ ಇವಕ್ಕ ಚೆನ್ನಪ್ಪಡ ಅಪ್ಪನ ಬಿಡ್ದು ಖಾಲಿ ಚೆನ್ನೆ ಅಂಚತ್ತ ಪುದಾರಡೆ ಚೆನ್ನಪ್ಪಡ ಅಪ್ಪನ ದೆತ್ತೀನಿ ಉದ್ದ ಅಪ್ಪನು ಇದ ನಿನ್ನ ಪುದಾರ ತುಳ ಎಂಚ ಚೆನ್ನಮ್ಮ ಅಂದ್ರೆ ನಿನ್ನ ಪುದಾರ ಐದು ಅಮ್ಮನ ದೆತ್ತೇರಿ ಐದು ಚೆನ್ನಿ ಮಲ್ತೇರಿ ಈ ಚೆನ್ನಿಲ ಯಾನೆ ಚೆನ್ನಿಲ ನಮ್ಮ ಊರು ಚೆಮ್ಮಣ್ಣೂರು ಅಂದು ಆಯ್ತು ಚೆಮ್ಮಣ್ಣೂರು ಟು ಚೆಮ್ಮಣ್ಣೂರು ದೆತ್ತೇರಿ ಚೆನ್ನೂರು ಮಲ್ತೇರಿ ಚೆನ್ನೂರು ಮಲ್ತೇರಿ ಅಂಚ ನಮ್ಮ ಬಾರಿ ಸಂತೋಷಡು ಉಲ್ಲ ಮದಿಮೇದ ಕೆಲವು ದಿನ ಆಯ್ನಾತಿ ಅಂಚ ಬಾರಿ ಖುಷಿಟ್ಟುಳ್ಳೈತೆ ಕಂಡಾನಿ ಬಿಡೇದಿ ಎಂಕ್ ಸತ್ಯ ನಡಿ ಇರ್ನಟ್ಟು ಕುಲ್ಲುನ ಕೊಂಜಿನ ಮನೆ ನಾಚಿಗೆಲ್ಲ ಅಪ್ಪನೆ ಪೋಡಿಗೆಲ್ಲ ಅಪ್ಪನೆ ನಾಚಿಗೆ ಅಂಚಿನ ಈ ನಿನ್ನ ಕಂಡಾನಿ ನೊಟ್ಟು ಕುಲ್ಲುನ ಇವ ಬರಿತಲ್ಲದ ನೊಟ್ಟು ಈರೆಗೂ ಓರೋರು ಗಲ್ಗೆಗೂ ಕೋಪಲ ಆರಿಪುಂಡು ಗಲ್ಗೆಗೂ ಕೊಂಡಾಟಲ್ಲ ಅಲ್ಪೋರು ಅಂಚೋರರು ಪೋಡಿಗೆಲ್ಲ ಅಪ್ಪನೆ ಅವರ ನಾಚಿಗೆಲ್ಲ ಊರುಡು ಮಾತ ಎನ್ನ ಬಗ್ಗೆ ಒಂತೆ ಅಪಪ್ರಚಾರ ಮಲ್ಪೇರು ದಾದಾಗೆ ಒಂತೆ ಕುರೆ ಕಟ್ಟುವಿ ಒಂತೆ ದೆತ್ತು ದೀಪಿ ದನೆ ಪೋಣ ಗಂಬಿಯ ಕೊಣಪೆ ಮುಕ್ಕುಲಿಗೆ ದಾಯಿ ಯಾನಕೇನು ಎಂಕ್ ಒವ್ವಾನ್ಲ ಪುಂಡು ಎಂಕಿ ಅಪಪ್ರಚಾರ ಮಲ್ಪುನಕ್ಲೇನು ತೂಂಡಾಪುಜಿ ಕೋಡೆ ಪೋಪೆ ನೀರ್ ದಡೆಯೋಪೆ ಅಲ್ಪ ವಸಂತ ಕಲಂಚನೆ ನಿನ್ನ ಕಂಡನಿ ದಾನೆ ಸೈನಾಗ ಕೊಣಪೇನ ಅಯ್ಯ ದಾಯೆ ಬಂಜಿಗಲ ತಿನ್ನಂತೆ ಈ ನಮೂನೆ ಕುರೆ ಕಟ್ಟದ್ದು ಸೈಕಿ ನಮ್ಮ ದೆತ್ತದಿ ಓಡು ನನ್ನೊಂಜಿ ಗೊತ್ತು ಕೂಡ ಅನ್ಪಿನಿ ಅಯ್ಯ ಪಿಟ್ಟಾಸ್ ಪಿಟ್ಟಾಸು ಅತ್ಯ ಪಿಟ್ಟಾಸೀನ್ ಗಂಟು ಕಟ್ಟು ದಿಪ್ಪನೇನು ಪಿಟ್ಟಾಸಿ ಕೆಲವು ಪೀನಾರಿನ ಮತ ಬನ್ಪೇನು ಅಂದಂದು ಗಂಟು ಕಟ್ಟು ನಕ್ಲಿ ಎಂಕ ಬೇಜಾರ್ಲ ಪುಂಡು ನಿಕ್ಕ ಎಂಚಿನ ಎನ್ನ ಗಂಟನೆ ತಕಲ ಪನ್ಪುನಕ್ಲು ದಾಲ ಬನ್ಪೇರು ತುಳ ಎಡ್ಡೆಡಿ ಬದುಕಿಗೆ ಒಂಜಿ ನಿಯತ್ತು ಇರ್ತನ ದಾನೆ ಅನ್ಪೇರು ಅಯ್ಯ ನಿಯತ್ತದ ನಾಯಿನ ಅನ್ಪೇರು ನಿಯತ್ತಿನ ಬುಡುಗೆ ಆಯ ದ್ರೋಹಿ ಮಾರೆ ಬನ್ಪೇರು ಅವೇ ಒಂಜಿ ಮಲ್ಲ ಜನ ಅಲೆಗೆ ಅಪ್ಪಕೊಂಡು ಎಂಬಿಯೇ ಆಯನೊಟ್ಟಿಗೆ ಸೇರ್ದತ್ತ ಆಯನ ಮುರ್ಕದ ಎಂಬಿಯೇ ಮಲ್ಲೆ ಆಯ್ನೆ ಅವು ಎಂಬಿಯ ದಾಲ ಮಲ್ಪನ್ನೇನೆ ಪಡು ಅದು ಎಂಬಿಯೇ ಏಪ ಉದ್ದಾರಪಿ ಆಯನೊಟ್ಟಿಗೆ ಸೇರ್ದಿಲ್ಲ ಎಂಬಿಯ ಉದ್ದಾರ ಆಗಿ ನನ್ನ ಏಪ ಉದ್ದಾರ ಅಪಗ ಎಂಚ ಬದುಕೊನಿ ನಮ್ಮ ಕೊರೆಗ ಬೋಡದು ಬದುಕೆರೆ ಬಳ್ಳಿ ನನ್ನ ಒಂಜಿ ನಮ್ಮ ಬದುಕನಗ ಸರಿಯಾದ ತೆರಿಯೋ ನೋಡಾಯಿನ ಇಸೆ ಎಂಚಿನ ಪಂಡ ನಮ್ಮ ಎಂಚಿನ ಬೊರ್ಚನ್ನಲ ಮಲ್ಪೋಲಿ ಏತು ಎಡ್ಡೆನ್ನಲ ಮಲ್ಪೋಲಿ ನಮ್ಮ ಮಲ್ಪುಣದಿತ್ತಿನ ಮಲ್ಲಕಲ್ನ ಪುದಾರ್ ಪಂಡದ್ ಮಲ್ಪೋಡು ಈ ರೆಜ್ಜಿನ ತೆಲಿ ಅವಾಗ ನಮ್ಮ ಬುದಾರ್ದ ಒಂದಾದೊಂಡಿ ಅಂಚತ್ತು ಮಲ್ಲಕಲ್ನ ಪುದಾರ್ ಪಂಡದ್ ಮಲ್ತಂಡ ನಂಗೆ ಕಡೆಯಕ್ಕೆ ಏರ್ಲ ದಿನ ಮಲ್ಲಕಲ್ಲ ಅಲ್ಲ ಬರ್ಪೇರಿ ಚಾಂಬಿಯನ್ನ ಮರ್ಯಾದೆ ಬೋಪುಂಡತ್ತಾನು ನಿಕೊಂಜಿ ಕತೆ ಗೊತ್ತುಂಡ ಏತಲೊಂಡು ಒಂಜಿ ಊರುಡು ಒಂಜಿ ಪಾಪದ ಎತ್ತಿ ಇಂಚ ಒಂಜಿ ದಿನ ರಾಜೇರ್ ನಕಲ್ನ ಕಾಲೋಡು ರಾಜಕುಮಾರಿ ಇಂಚ ನನ್ನ ಬರ್ಪಾಳಂದು ಸುದ್ದಿ ತಿಕ್ಕೊಂಡು ಬೇ ತುಯ್ಯರನ್ ಪೋಯ್ ಹೋದನಾಗ ರಾಜಕುಮಾರಿನ ತೂಯಿ ಬೆಟ್ಟಿಗೆ ಬೇಕು ಭಾರಿ ಖುಷಿ ಅನ್ಬೇಕು ಅಲ್ಲೇನೆ ಮದಿ ಮೇಡ ಆಂಡ ಅಲ್ಲೇನು ಮದಿ ಮ್ಯಾಪನು ಅಂಚಂದ್ರೆ ರಾಜಕುಮಾರಿನ ಬೇಗ ಮದಿ ಮ್ಯಾರ ಹಾಪುಂಡ ದಾನೆ ಮಲ್ಪುಂಡು ಆಲೋಚನೆ ಮಲ್ತು ಉಪ್ಪು ನೀರು ಬುಡಿಯೇ ಬುಡ್ದು ಸಯ್ಯಾರೆ ಮುಟ್ಟೆತ್ತು ನಿಮ್ಗೆ ಒಟ್ಟು ಗೊತ್ತು ಜೋಸ್ ತಿಲ್ಲಿ ಚೇಯ್ತೀವಿ ಅದೇ ಮರತ್ತ ಬೆಲೆ ಮಲ್ಪುಂಡು ಮರತ್ತ ಮತ ಅವು ಒಂದು ಆಯ್ ಬತ್ತದ ಬಂಡೆ ದಾನೆನ್ನ ವಿಷಯ ಇಂಚೆಂಚ ಆತಂಡು ಇಂಚೆಂಚ ಈ ದಾಲ ಮಂಡೆ ಚಾಲ್ ಪೊಡ್ಚಿ ನಿಕ್ಕಾಲೇನು ಮದಿಮ್ಯಾನ ಆಂಡತ್ತ ಯಾನು ವ್ಯವಸ್ಥೆ ಮಲ್ಪೇನ್ ಮಂಡೆ ಒಂಜಿ ಮರತ್ತ ಗರುಡನ್ ತಯಾರು ಮಲ್ತು ಏನು ಏತು ಚಾತುರ್ ಪಂಡ ಗರುಡೆ ರಾಯರೇ ಆಪುಂಡು ಮರತ್ತ ಅಂಚ ಮರತ್ತ ಒಂಜಿ ಗರುಡನ್ ತಯಾರು ಮಲ್ತು ಬೇಡ ಮಂಡೆ ನೆಟ್ಟಿ ಒಂಜಿ ಏಸಪಾಡು ಏಸ ನಾವು ಈ ನಾರಾಯಣ ದೇವರನ್ನ ಏಸ ಪಾಡ್ಲ ಏಸ ಪಾಡ್ದು ಅಲ್ಪ ಮಿತ್ತು ಪೋದು ಉಪ್ಪರಿಗೆ ಮಿತ್ತು ಕಂಡಿದೆ ಉಳಾಯಿ ಪೋಲ ಯಾನೇ ನಾರಾಯಣ ದೇವರು ಬಂದು ನೀ 4 ದಿನ ಅಲ್ಲೇನು ಮಂಗೆ ಅಲ್ಪು ಬುಕ್ಕ ಅಲ್ಲ ನಿನ್ನ ಸಾದಿಗೆ ಬರ್ಪಾಳು ಕತ್ತಲೆ ಗಂಬಿಯ ಪೊರ್ಲುಡು ಬಣ್ಣ ಮಿನಿ ಪಾಡಿಯೇ ಪೊರ್ಲುದೊಂಜಿ ನಾರಾಯಣ ದೇವರನ್ನ ಏಸ ಮಲ್ತದೆ ಇನ್ಮೇಲೆ ಈ ಗರುಡಾಡು ಪೋಯ್ ಮಿತ್ತಿ ಬಾರಿ ಬೇಗ ಆದಿಪ್ಪು ಬಯ್ಯ ಚಿಕ್ಕ ಮೇಲೆ ಲೆಕ್ಕ ಬೇಗ ಮಲ್ತಿ ಪೋಯ್ ಪೋತು ಜೊಂಜಿ 4 ದಿನ ಕಂಡಿದೆ ಪೋಯ್ ಪೋದನಗ ಅಂಬಳಿಗ್ಲ ಖುಷಿ ಅಂಡಿ ನಾರಾಯಣ ದೇವರನ್ನ ಕಾಯ್ತಾಡೆ ಬರ್ಪೇರಿ ಮಾತ ಮುಕ್ಳೆ ಸಲಿಗೆ ಮಾತ ಆಂಡಿ ಆಯ್ ಬೆಟ್ಟಿಗೆ ಒಂಜಿ ದಿನ ಪಂಡೆ ಯಾನ ನಿನ್ನ ಮದಿಮೆ ಅಪ್ಪೆ ಗಂಧರ್ವ ರೀತಿ ಮದಿಮೆ ಗಂಧರ್ವ ದಂಡ ಬೇಗಿಂಚಿನ ಕರ್ಮ ಗೊತ್ತುಂಡು ಗಂಧರ್ವ ಪಂಡದ ಗೊರ್ನೇನು ಬಂತೀನಿ ಮಕ್ಕಳ ಮದಿಮೇಲ ಅಂಡಿ ಮದಿಮೆ ದಿಂಬಿ 5 ಬುಕ್ಕಲ ಪೋದು ಬರುದಿತ್ತೆ ಮುಕ್ಳಿಗೆ ಇಲ್ಲದಕ್ಲಿಗೆ ಅಪ್ಪೆ ಮಗದಾಯ್ತನ ಸಂಶಯ ಬರ್ತೇನೆ ರಾಜಗಳ ರಾಣಿಗಳ ದುಂಬುದೆಲ್ಲ ಕದ್ದಿಯಲ್ಲ ದಾನೆ ಆದಿಪ್ಪು ಒಂಜಿ ದಿನ ಪತ್ತದು ಉಂತದ್ದು ಜೋರ್ ಮಲ್ತಕ್ಕೆ ಎನ್ನ ಪಂಡಲ್ ಇಂಚ ವಿಷ್ಣು ದೇವಿರೇ ಬರೊಂದುಲ್ಲೇರಿ ಏನನ್ನು ಮದಿಮೆ ಆತೇರಿ ಮದಿಮೆ ಆದಿ ಇತ್ತೆ ಅಂಚಾತ ನಿಂಚಾತ ಮಂಡಲ್ ಮುಕ್ಳಿಗಳ ಸಂಶಯ ಅಮ್ಮಗ ಆತ ಪಕ್ಕ ನಂಬೇರಪ್ಪನ ನಾರಾಯಣ ದೇವರು ಬತ್ತೇರ ಬಂದ ಬರೀ ಇಟ್ಟು ಉಂತದ್ದು ಕಾತುಗುಳಿಯರು ಇಂಗೆ ನಾ ಪೋಂಡು ಗರುಡೆ ಉಳಾಯಿ ಪೋಂಡು ಗರುಡನ್ ಉಂತಾಯಿ ಜತ್ತೆ ಬುಡೆ ದಿನ ಪೊರ್ಲು ಪಾತಿಯಲ್ಲಿ ಇಂಗೆ ಬತ್ತಿ ಬೆಟ್ಟಿಗೆ ಅಮ್ಮಗ ನಿಗಂಟಾಂಡ ನಾರಾಯಣ ದೇವರು ಅತ್ತ ಬರೀ ಗೌಡೆ ಏರಿ ನಿನ್ನ ಗರುಡೆ ಈ ಪಾತ್ರ ಮನ ಏನಲ್ಲ ತಪ್ಪ ಹೊಡ್ತಿ ಬುಕ್ಕ ಪುಕ್ಕಡೆ ಗರುಡೆ
ಅಂಡ ಕಾಂಡಿ ಇತ್ತೆ ನಾರಾಯಣ ದೇವರಿ ಎನ್ನ ಮರ್ಮ ಎತ್ತ ನನ್ನ ಎಂಕೇರು ಬಣ್ಪುಣಕ್ಕಳುಳ್ಳೇರು ಪಂಡೆ ಎಂಬಿ ಅಂತ ಒಂದು ಸಾಮಂತ ಅರಸು ಇಂಬಿಯ ಪಂಡೆ ನನ್ನ ಚಕ್ರವರ್ತಿ ಅವಡೊಂದು ಚಕ್ರವರ್ತಿಗೆ ಮನದಾನೆ ಒಂದು ಬರೆದು ಕಡಪಡಿ ಕಾಕಾಜಿ ಎಂಡ ಈ ತೀರ್ನ ನಾಡ ಪೆಟ್ಟು ಮಾಲ್ಪು ಪೆಟ್ಟು ಮಾಲ್ತದ ಈ ಚಕ್ರವರ್ತಿಂದು ತೋಜಲ್ಲ ಇದ್ದಿನ ಬುಕ್ಕ ಎಂಚಿನ ಯಾನು ಚಕ್ರವರ್ತಿ ಅಪ್ಪೇನ್ ಆಯ್ಕೆ ಬೆಚ್ಚಾಂಡಿ ಆಯ್ಲ ಅಲ್ಪಡ್ದು ದಂಡ ತಯಾರು ಮಲ್ತಿ ಇಂಬಿ ಆತು ಹೊರ್ತು ಊರಿಡಿಕ ಪ್ರಚಾರ ಮಲ್ತಾತ ನಾರಾಯಣ ದೇವರು ಎನ್ನಾರು ಎನ್ನ ಮರ್ಮಯೇ ನಾರಾಯಣ ದೇವರು ಎನ್ನಾನು ಸೋಪಾಯರೆ ಸಾಧ್ಯತೆ ಪೆಟ್ಟು ನಿಘಂಟಾಂಡು ಬರ್ಪುನ 14 ಜನ ನೀವು ಪೆಟ್ಟಿಂದು ನಿಘಂಟ ಆತು ಪೆಟ್ಟು ಮಲ್ಪ ಮೈದಾನ ಮಾತ ಬೊಚ್ಚ ಪೆಟ್ಟು ಮಾಡ್ತಾರೆ ಅವು ಮತ್ತೆ ಇಂಚಿತ್ತಿನ ಜಾಗಡ್ ಪೆಟ್ಟು ಮಾತ ನಿಘಂಟಾಂಡಿ ಆ ದನಗ ಮುಕ್ಕುಳು ಎಂಚಿನ ಮಲ್ತುಂಡ ಇಂಬಿಯೇ ನಾರಾಯಣ ದೇವರು ಎನ್ನ ಮರ್ಮ ಮಾತ ಬಣ್ಣದ ಬರೋದಿಲ್ಲತ ಗರುಡಿ ಮೇಲೆಲ್ಲ ನಾರಾಯಣ ದೇವರು ಅಲ್ಪ ಮಿತ್ತಿಡು ಬಂಡೆಗೆ ಅತಿ ದೇವರೇ ಈ ಸರ್ತಿ ನಮ್ಮೊಂದು ಮರ್ಯಾದೆ ಪುಪ್ಪನ ಲಚ್ಚನ ಉಂಡೆಲ್ಲಂಜಿ 14 ಜನ ನಾರಾಯಣ ದೇವರು ತಾನೇ ಕಿಂಡಿರು ದಾಳದ್ದಿಂದೆ ಆ ಈರ್ನ ಏಸ ಮಲ್ತೊಂದು ಈಡೆ ಪೋತಿ ಪೋದು ಇತ್ತೆ ಇಂಚೆ ಆತಂದು ಆದಿತ್ತ ಈ ಚಕ್ರವರ್ತಿದ ಪೆಟ್ಟಿಗೆ ಬಿದ್ದಾಡ್ತಿ ಮುಲ್ಪತೆ ಪೆಟ್ಟಾದ ಒಲ್ಲಂಬಿ ಸೋತೆ ನಾರಾಯಣ ದೇವರು ಸೋತೆ ಮಂಡ ಇಡೀ ಪ್ರಚಾರ ಆಪುಂಡು ಲೋಕ ಇಡೀ ದಾನೆ ಆಲ್ಪುಂಡು ನಾರಾಯಣ ದೇವರಿಗೆ ಕಿಂಡಿಗ್ರಿ ದಾನೆ ಆಲ್ಪುಂಡು ಮಾರೆ ದಾಳ ಮಲ್ಪೆರೆದ್ದಿ 14 ಜನನಿ ನಮನೆ ಪೋಯಿ ನಮನೆ ಪೆಟ್ಟು ಮಲ್ತದ ఆయన ಸೋಲ್ಪಗ ಇದ್ದಿನ ನಮ್ಮ ಮರ್ಯಾದೆ ಅಂದ 14 ಜನನಿ ಪೆಟ್ಟು ಸುರುವಾಣ ಬಿಯ ಪೆಟ್ಟು ಮಲ್ತೆ ನಾರಾಯಣ ದೇವರೇ ಬತ್ತೇರಿ ಬತ್ತದ ಮಾತೆರೆಲ್ಲ ಸ್ವಲ್ಪ ಏರಿ ಬಿಯ ಅಂಚಿ ಚಕ್ರವರ್ತಿ ಆಯೆ ಅಂಚಿ ಮಾತ ಮುಗಿಂಡಿ ಮಗಲೆ ನಾಯೆ ನಾರಾಯಣ ದೇವರ ನೇಸದ ಎಲೆ ತೊಂಪೋಯೆ ಮುಕ್ಕುಳು ಇಂಚಿ ಬತ್ತೇರಿ ಅಂದ ಬತ್ತದ ಮಾತ ಮುಗಿಂಡಿ ಮುಗಿದ ಹಿಡಿದು ಬುಕ್ಕ ನಮ್ಮ ಈ ಕತೆಟಿ ಎಂಚಿನ ಆಲೋಚನೆ ಆಲ್ಪೋಡು ಎಂಚಿನ ನಮ್ಮ ಬೊಚ್ಚನ್ನ ಮಲ್ಪುಲ್ಲ ಮಲ್ಲಾಯನ ಪುದಾರ್ ಪಂಡಿದೇ ಮಲ್ಪೋಡು ಕಡೆಕ ಮರ್ಯಾದೆ ಪೋಪುಡು ನನಗೆ ಆಯಲ್ಲ ದುಡ್ಡು ಕೊರ್ಪೆ ಎಂದ ಮಾರ್ಯ ಎನ್ನ ಪುದಾರ ಹಾಳು ಮಲ್ಪೊಡ್ಚಿ ಇದ್ದೇ ತೋಣು ಅಂಚ ಎಂಚಿನ ಇಸೆ ನಾರಾಯಣ ದೇವರನ ಪುದಾರ್ ಪಂಡಿದ್ದು ಇಂಡಿಯ ಪಾಪದೇ ಮದಿ ಮೇಲೆ ಈ ರಿಚ್ಚ ಪಂಡಿದೇ ಸುಮಾರು ಜನ ಮಂಗೆ ಮಲ್ತನತ್ತು ಬದುಕೊಂಡು ಕೆಲವು ಸಾಧಿ ಎಂಕ ಖುಷಿ ದಯಮಂಡ ಎನ್ನ ಕಂಡನೆ ಪಿಟ್ಟಾಸಂದು ಮನಾಡು ಕುರೇಂದು ಮನಾಡು ಎಂಚಿನ ಎನ್ನ ಕಂಡನೆ ಇತ್ತನ ಪ್ರತಿಭೆ ಎಟ್ಲುಂಡು ಕುರೆ ಕಟ್ಟುನಲ್ಲ ಪ್ರತಿಭೆ ಕುರೆ ಕಟ್ಟುನತ್ಯ ಕನಕ ಮಲ್ಪುನಲ್ಲ ಪ್ರತಿಭೆ ಗೊತ್ತುಂಡ ಕನಕ ಮಲ್ಪೆರೆ ಮಾತೇರೆಗ್ಲಾಪುಂಡ ಆಪುಂಡ ಬೊಕ ಇತ್ತೆ ತುಲ ಕನ ಎಂಚಿನಲ್ಲ ಮಲ್ಪೊಲಿ ಇತ್ತೆ ಏನ್ ಪೋದಿತ್ತೆ ದಣ್ಣಿಯ ಇರಲ್ಲ ಯಾವ ಅವೇ ತುಕ ತೀರ್ಂಡ ದಣ್ಣಿ ಬತ್ತದ ಕಣಕ್ಕ ಆಡ್ಪಡ ಆಪುಂಡ ಆತ ಆಪುಂಡ ಆಪು ಜತ್ತ ಆ ಜನಕ್ಕೆ ಓಡಿ ಗಡಿದಿ ಓಡ್ ನಾ ಜನಕ್ಕೆ ಗೊತ್ತುಂಡ ನಂಕಂಚತ್ ಏರೆಗೆ ಏತು ಕೊರಡೊಂದು ದುಡ್ಡು ದಾಟಿತು ನಂಗೆ ಗೊತ್ತಾಪುಂಡು ಓಲು ಏತು ಬರ್ತವ ಗಡಿ ಬಂಡ ಆಪುಂಡು ಗೊತ್ತು ಅಂಚ ಇತ್ತ ಕನಕದ ಬೇರುಡ್ದಲ್ಲ ಮಲ್ಲ ಲಾಭದ ಲದ್ದಿ ಐಟ್ ಬುಕ್ಕ ನಮ್ಮ ತಿಕ್ಕಿನೆಟ್ಟು ನಮ್ಮ ಪೊರ್ಲುಡು ಜೀವನ ಮಲ್ಪ ಉಂಡು ಮಂಡದ ಒಟ್ಟಾರೆ ಖರ್ಚು ಮಲ್ಪುನತ್ತು ಗೊತ್ತಾನತ ನಂಗೆ ಏತು ಬಿಡು ಆತಿ ಆಸಿಗೆ ಇದ್ದಷ್ಟು ಕಾಲು ಚಾಚು ಗೊತ್ತಾನತ ಏನೇ ನಿನ್ನೆ ಲೆತ್ತಿನೇ ಒಟ್ಟು ಕುಳ್ಳುದು ಬೋದಾರ್ ದುಃಖ ಬಾತೆ ರತ್ತು இது எங்க அவ்வே அனுப்புனே எங்க அவ்வே ஒரு போட்டிக்கு ಎಂಚಿನವು ಇರು ಕುಸಲ್ಮನ ಗಳಿಗೆ ಬೆಚ್ಚಲಾಪನ ಗಳಿಗೆ ಅನ್ನತ್ ಮೇಲಿಡು ಬುಡೆದ್ದಿ ಕುಳ್ಳುನ ಬರ್ತನೆ ಕಾಯ್ತಾಲ್ ಕುಳ್ಳೋಡು ಬೊಕ ಏಬ ಬೊಲ್ಪುರ್ದು ಬಯ್ಯ ಮುಟ್ಟಲ್ಲ ಮೇಲಿಡಿ ಬುರೊಂದೆ ಇಪ್ಪುನತ್ತು ಇರಿಗ ಬೋರ್ಡ್ ನನಗೇನು ಕೈತಾಡೆ ಯಾರು ಅಂದ ಬೊಕ ಏನ ಮರಲಿಡು ಮದಿ ಮೇತನ ಸಾರ ಅಟ್ಲೆ ಖರ್ಚು ಮಾಡ್ತದೆ ಆವು ಬುಡ್ಕ ಎಂಜಿನ ಹುಡುಪುನೆ ಇಸಯ ಬುಡ್ಕ ಕುಳ್ಳು ಲಾಕೊಂದೋಡಿ ಅವತ್ಯ ಇದು ಇಂತೆ ಮದಿಮೆ ಆತ ನಿಗಂಟಾತ ಇತ್ತೆ ಖರ್ಚು ಮತ್ತಂತೆ ಸೂಸ್ಮ ಮಲ್ಪೋಡು ಈತನೆ ಯಾನು ಒರಿ ಇತ್ತೇನೆ ಒರಿ ಯಾನ್ ಎಂಚಲ ಬದುಕೊಂಡಿತ್ತೆ ಯಾನ್ ಒರರು ಉನ್ನೊಂದುಲಿದ್ದೇನೆ ಸತ್ಯ ಅನ್ಪೆ ಖಾಲಿ 2 ಲೋಟೆ ನೀರು ಬರ್ಪುನೆ ಒಂಜಿ ಇಡ್ಲಿ ಇನ್ಪುನೆ ಮಣಿಪ್ಪಂದಿ ಜೆಪ್ಪುನೆ ಬಾಕಿದಗಳೆಲ್ಲ ಕೊರಂಡೆ ಎತ್ಲ ಏರ್ಲ ಕೊರಿಯರ್ನಿತ್ರ ಪೊರ್ಲುಡು ಉನ್ಪೆ ಅಂಚ ಸುಮಾರು ಜನ ಒಳ್ಳೆ ಅಂಚ ನನ್ನ ದುಂಬುಗು ನಮ್ಮ 2 ಜನ ಆತ ನನ್ನ ಒಂತೆ ದೇವೇರು ಕಣ್ಣು ಬುಳೆಯರು ನನ್ನ ಒಂತೆ ಸಮಯನಾಗ 3 ಜನ ಅಪ್ಪ ಒಂತೆ ಸಮಯನಾಗ 4 ಜನ ಇರಲ್ಲ ಯಾವ ಅಪ್ಪಗ ನಮ್ಮ ಕಾಲಿ ಇತ್ತಿನ ಮಾತ ಮುಗಿತಿದ್ ಎಲ್ಲ ಪಟಕ್ಕ ಬುರ್ದು ಸೈತಿನ ನನ್ನ ಜೋಕುಳು ಪನಿಯರ್ನ ಎನ್ನ ಮೆಂಚಿನ ಮಲ್ತಿದೆ ಕುಟುಂಬದಕ್ಕೆ ಏರಿಯಾ ಕುಟುಂಬದಕ್ಲತ್ತಿ ಇತ್ತೆ ನಂಗೆ ಜೋಕಲಾಪ ಜನ ಅಂಚ ಯಾನಿ ಮದಿ ಮದಿ ಇತ್ತು ಸಮಯ ಮಣಿಪಂದೆ ಉಳ್ಳದಿನ ಐಕ್ಕಿ ಖರ್ಚು ಹೆಚ್ಚಾತ ಜೋಕುಲಾಡ ಐಕ್ಕ ನೋಡ್ಚಿ ಏರಿಡಲ್ಲ ಅಂಡ ಇತ್ತೆ ಲೆಕ್ಕದ ಖರ್ಚು ಮಲ್ಪೋಡು ಕೊನತ್ತು ನೆಟ್ಟು ಲೆಕ್ಕದ ಮುಂಚಿ ಕೊನತ್ತಲ್ಲಾತಿ ಕಜಿಪ್ಪುಗು ಮುಂಚಿನ ತೋಜಾವಡು ದೆತ್ತದಿವಡು ಅಂಚ ಗೊತ್ತಾನತ ಪ್ರತಿಯೊಂದಿಲ್ಲ ನಂಕಲಂಚನೆ ಬಟಲ್ ತೋದು ಬೊಕ ಜೆಫಲಿಯತ
ಪತ್ತಿಗೆ ತಿನ್ನೊಚ್ಚಿ ಮಾರೈತಿ ಅಟಿಲ ಮಲ್ಪನ ಪೊನ್ನನ ಬಂಗ ಇರೇ ಗೊತ್ತು ಪೊನ್ನನ ಬಂಗ ಉಂಡು ದಂಟು ಒಟ್ಟಾರೆ ಪಡ್ನ ಕೆಲವು ಇಲ್ಲಲು ತೂವೋಡು ಸಕ್ಕರೆ ಕೊಣತದ ಮೂಜಿ ದಿನ ವಾ ಚೀಪೆ ಒಯ್ಕು ಕೈ ಪಾಡ್ನಗಳ ಚೀಪೇನಿ ಮುಗಿ ನಡ್ದು ಕಮಾತಲ್ಲ ಚಪ್ಪೇನಿ ಅಂಚಾರೆ ಬಲ್ಲಿ ಸಕ್ಕರೆ ಕೊಣತಿ ಬುಕ್ಕ ಚೂರ್ ಚೂರ್ ಪಾಡು ಅವು ಎಲ್ಲಂಜಿ ಮುಟ್ಟ ಬರ್ಪುಜ ನಮ್ಮ ಇಲ್ಲ ಅಂಚ ಅಂಚ ಅಂಚಿತನ ಮತ್ತ ಕ್ರಮ ಉಂಡು ಅಂಚ ಜಾಗ್ರತೆ ಬುಕ್ಕಲ ಮುಲ್ಪ ಜವನೇರ್ ಮತ ಸಮೈದ್ದೆ ಅಂಚಿಂಚಿದವು ಬುಕ್ಕ ಈಲಂಚನೆ ಮೇಲ್ಗೆ ಬುರ್ತು ಪಾತೆರ್ ನೆಚ್ಚಾನ ಮುಲ್ಪ ತೂಪೆ ಬತ್ತಿ ಬೆಟ್ಟಿಗೆ ದಾನೆಂದಿಗೆ ನಡಿಗೆ ಎಡ್ಡೆ ಉಂಡಾರ ತಿಂದಾರ ಅಂಚ ಮತ ದಾಲದ್ದಿ ದಾನೆಂದ್ಕೆಂಡ ದಾಲದ್ದಿ ನೋಡಿ ಸೀದಾ ಹೋಗು ಗೊತ್ತಾನ ಬುಕ್ಕ ನಮ್ಮ ಕುಸಾಲು ತೆಲ್ತು ಬಾತೇರ್ ಇಲ್ಲಾಡಿ ಜನ ಅರ್ಪ ನೆಚ್ಚ ಬತ್ತನಾಗ ಬಾಜಲ್ ಮಲ್ತು ಕೊರಂದೆ ಗೊತ್ತುಂಡ ಉಣ್ಪುನೋರ್ತರ ಹತ್ರ ಉಳ್ಳಂದು ಬಣ್ಣಂದೆ ಗೊತ್ತುಂಡ ಅದು ಹೊರ್ತುಗು ಎಂಜಿನ ಒಲ್ಪಾಡ್ತಿ ತಿಳಿಪುಜ್ಜಿ ಎನ್ನ ಕೂಲಿ ಎದುರತೆ ನಾನು ತೂನಗನೆ ತಿಳಿಪು ಐಕ ಕೂಲಿ ಎದುರ ಇಂಚ ಕುಳ್ಳು ಉಂಟ ಗೊತ್ತಾಡತ್ತ ನಾನು ಹೆಚ್ಚೈ ತೆಲ್ತೊಂದೆ ತಂದ್ರೆ ರಟ್ಟಿ ಕಟ್ಟ ಆಡ್ಬೆಂಚ ಪೊಲ್ಲವಟ್ಟ ಅವ ಜಾಗ್ರತೆ ಗೊತ್ತಾಡತ್ತ ಬುಕ್ಕ ಕುಂಟಾರ್ದೆ ಬೋನಗಲಂಚನೆ ಅಲ್ಪ ಸುದೆ ತಲ್ತ ಅಲ್ಪ ಮತ್ತ ಜವನೇರ್ ಮತ್ತ ಒಳ್ಳೇರಿ ಮುಲ್ಪ ಊರ್ದ ಪಂಜನಕಲ್ ಮತ್ತ ಏತ್ ಕೈತಲ್ಲಿಲ್ಲ ದಕ್ಕಲ್ ನೀರೇ ತಕ್ಕ ಮತ್ತ ಒಟ್ಟಾಪೇರಿ ಒಟ್ಟುಗುಲೆ ತೊಂಪು ಒಟ್ಟುಗುಲೆ ತೊಂದು ಬೊದಲ್ಪ ಕುಂಟಾರ್ದ ನಾನು ಗುಲಾಬಿ ಅಕ್ಕ ಬರ್ಪೇರಿ ಒಟ್ಟುಗು ಬಲಿ ಗೊತ್ತಾಡತ್ತ ಬುಕ್ಕ ಎರಡಲ್ಲ ಪಾತೆರ್ಚಿ ನನ್ನ ಜವನೇರ್ ಜಮೀನು ಪೊರ್ಲು ಅಂಚ ದಲ ಒಣಸ್ ಮಲ್ತದ ಬೋಲಿ ಪಿದೈ ಬೋನಾಗ ಅವೇ ಬೊಕ ಪಿದೈದ ಮತ್ತ ತಿನ್ನೋ ಚೀರೆಗ ಆಪುಜಿ ಅವೇ ಏನು ಇರ್ನ ಕೋಡೆದಲ್ಲ ಮುರಂತಲ್ಲ ಅವು ಒಂಜಿ ಅಂಗಿ 4 ದಿನ ಮಾಡುವರು ದಾಯಂದು ಅದ್ಯಾರ ನಿಜ ಅರ್ಧನ ಕುಂಟು ತೆಲ್ಪಾಪುಜ ವಾರ ಗೊರಾರು ತೋಡು ಗೊತ್ತಾನ ತಪ್ಪು ನಾನು ಭಾರ್ದಿತ್ತೆ ಎಂಚ ಕುಂಟುದ ಬಗ್ಗೆ ಎಂಚ ಕುರ್ರೆಗಟ್ಟು ಆಟದ ಮದ್ದೋಲ್ ದಾಖಲಿ ಬಾಗಂತ ಮತ್ತ ಕಲ್ಪೋಡು ಇದ್ದರೆ ಹೆಂಚಿನ ಕೆಲವು ಜನ ಮದ್ದೋಲ್ ದಾಖಲದ ಮತ್ತ ಕಲ್ಪೋಡು ಅವು ಅಂಗಿ ಪಾಡು ಏತೇ ಬೇಗಾರ್ದು ಪಾಡು ಐನು ಬುಕ್ಕ ಪೋಯ್ ಬೆಟ್ಟಿಗೆ ಉಲಾಯ್ಪೋದು ಇಂಚ ಮಾಡ್ತಿದ್ದು ಪೆಲಕಾಯಿ ದಡ್ಡೆ ಮಾಡ್ತಿಲ್ಲಕ ಮಾಡ್ತಿದ್ದು ಐಕ್ ಚೂರು ಪುಸ್ಕು ಪುಸ್ಕು ಪಾಡ್ದು ಇಂಚ ಮಾಡ್ತಿದ್ದು ದೇಟಿಪು ಮಣದಣಿ ಐತ ಮಣದಣಿ ಪಾಡಿರಿ ಒಂಜಿ ನಮೂನೆ ಮೂರಿ ಬರೋದು ಪುಡಿ ಚಂಡಿನು ಐಕೊಂತೆ ಪುಸ್ಕು ಪುಸ್ಕು ಪಾಡಿರಿ ಪರಿಮ್ಮಲೋಡು ಬತ್ತೀರಿ ಅಂಚ ಕುಂಟುನು ಅರ್ಧ ಒಂಜಿ ತಿಂಗಳು ಮತ್ತ ಕರಿ ಉಂಡು ಗೊತ್ತುಂಟು ಎನ್ನಟ ಬಂದು ಪಿದಾಯಿ ಕಾಣೋಚ್ಚಿ ಅವೇ ಅತ್ತತ್ತು ವಿಷಯ ಈರೇನು ಆಟೋದಲ್ಪನೆ ಹಾಕ್ಯಾರಲ್ಲ ಬಲ ಇಡಲ್ಲ ಬಲ ಇಂಚಲ್ಲ ಅದೇ ವಾಡೆ ಬೋ ಪಿರಬು ಬೋ ಪಿರಲ್ಲಿ ಎತ್ತಿಂದೆ ಗೊತ್ತುಂಡಿ ಎಂಕ್ ಪೋಡಿ ಪೋಲಂದು ಗೊತ್ತಾವಡತ್ತ ಎಂಕೋರ ಸಮಾಧಾನ ಏರ್ಲ ಪೋಡಿಗಿರಿ ಅಲ್ಲನ ಬುಡಜಿ ಅಲ್ಲ ಪೋಡಿಂಡ ಅಂಡ ಬುಕ್ಕ ಅಂಬೇರೆ ಪನ್ಪುನಕಲ ಏತ್ರ ಕುರೆ ಕುರೆ ಅಂತ ಮಾತ ಬನ್ಪೇರತಿ ಎಂಕಿ ಏರ್ಕೊಣತ್ ಗೊರ್ಪೇರಿ ಏ ಬುಕ್ಕ ಪೊಗ್ಗುನಗ ಅಂದನ ತೀರ್ಲ ಬಂಡಿ ಜರ ಪಿಟ್ಟಾಸಿಂದ ಮನ್ಪು ಜರ ನಿಖಲ್ ದಯ ಬನ್ಪುನಿ ಯಾನ್ ಬೆಂದ ನಿನ್ನತೆ ಅಂದೆತ್ತೀಪುನು ಬಕ ಏರ್ನೆಲ್ಲ ಬಂಜಿಗೆ ಹಾಕದಿದೆ ನನ್ನೊಂಜಿ ಕೇಳ್ನ ಪ್ರಪಂಚೋಡು ದಾನಿ ಏರ್ ದಾನಿ ಜಿಪ್ಪುನೆ ಬನ್ಪುನೆ ಬಾರಿ ಮಲ್ಲ ದಾನಿಗೆ ಬೊಕ ಈ ರೀತಿ ದಾನ ಅಲ್ಪಾರು ಈ ರೀತಿ ಇರಾಗ 500 ತಿಕ್ಕನ ಇಟ್ಟು 400 ನೀರಿನ ವೈಯಕ್ತಿಕ ಖರ್ಚು ಮಲ್ತದ್ದು 100 ದಾನ ಮಲ್ಪುನು ಅತ್ಯಾಯನ ಕಂಟು ಕಟ್ಟು ತಿಪ್ಪುನಂಜಿ ಜಿಪ್ಪುನಂತುಲ ಸೈತಿ ಬುಕ ಮಾತಲ್ಲ ದಾನ ಮಲ್ತದೆ ಬಪ್ಪುನತ್ತ ಅಂದ ದಾನಿ ಪಂಡ ಕುರೆ ಕಟ್ಟುನೈ ಗೊತ್ತಾಡತೆ ಅಂಚ ಏತಲ ಬನ್ಪೇರೆ ಏಕ ದಾನ ಪೇರ ಬರ್ಪೇನೆ ನನ್ನ ಅಜ್ಜಿ ವಿಷಯ ಕನಕದ ಬೇರ ಒಯ್ಟ ಅಲ್ಲತೆ ಕನಕದ ಬೇರದಾತು ಲಾಭತ್ನ ಬೇತೆ ಇದ್ದಿ ಇರ್ನ ಬಾಡಿದೆ ಅಸಲ ಬಾಡೋಡ್ಚ ಕನಕಗ ಅಸಲ ಬಾಡೋಡಿದ್ದೆ ಮರ ಧರ್ಮದತೆ ಕರ್ತಿದ್ 19 ನಾನು ಏನು ಒಯ್ಕಲ ಬೆಂದದು ಬತ್ತಿನ ಬಿಂಗಿರಿ ಮದಿಮಾಯೇ ಸಂದಡೆ ನಿಲ್ತದ ತೂಯೇ ಅಂಗಡಿ ತಿನ್ಪಲ ಮೂಜನ ರೊಟ್ಟಿನ ಸಂಗುದ ಕುಟ್ಟುನು ಕೋಜತೆ ಬಾರಿ ಬಂಗತೆ ಎಂಚಿನ ದೊಂಬು ಬೇರೆ ಒಬ್ಬ ಮಿತ್ತಿರ್ದ ಸೂರ್ಯನದಲ್ಲ ದೊಂಬುದ ಪೆಟ್ಟಿಗಿ ಮರ್ಕಾಪುನು ಆಂಡ ದಾನೆ ಅನ್ಪುನೆ ಬೆನಂದೆ ಗೊತ್ತುಂಡ ಬೇನೋಡು ಜೀವನಂದ ಮನ್ನೆಡ್ದಕ್ಕ ಬೇನೋಡು ಬೆಂದಿನ ಮಾತ್ರೆ ಕುರೆಗಟ್ಟದ ಮಣಿ ಪಂದಲ್ಪ ಬೇನಂದೆ ಏರ್ಲೆಕ್ಕ ಜೆತ್ತನ ಏರ್ ದೇವೇರ್ಗೊಂತ ಮಾಯಿಗವಾಡ್ ಬೇರ ಬುಕ್ಕ ಕೆಲವು ಬನ್ಪೇರಿ ದೇವೇರ್ ಕೊರ್ಪೇರಿ ಮಂಡದು ನಮ್ಮ ಮಣಿಪಂದೆಗಳು ಉಂಟು ದೇವೇರ್ ಹೊಡ್ಪಡ್ದು ಕೊಂತ ಬಾಯಿಗವಾಡ್ ಬೇರಿ ಇದ್ದಿ ದೇವೇರ್ ಕೊರ್ಪುನು ಮಂಡ ಎಂಚ ನಮ್ಮತ್ತೆ ಗುಡ್ಡೆದ ನಡುಟ್ಟು ಬೋದು ಒಂಜಿ ಅಂಗಡಿ ಬಾಡ್ದು ದೇವೇರ್ ಬರ್ಪೇನ್ ಮಂಡ ದೇವೇರೇ ಬರ್ತದೆ ಅಲ್ಪ ಬೇರೆ ಮಲ್ಪುಜಿ
ದೇವೈರು ಗಿರಾಕಿನ ರೂಪೋಡು ಜನನು ಕಡಪುಡ್ದು ಬೇರೆ ಮಲ್ಪ ಬೇನು ಅಂಚ ಇತ್ತೆ ರಡ್ಡು ಕಟ್ಟ ಕಣಕ್ಕು ಕೊರಿಯರ್ ಎತ್ತಿನ ಕೊರ್ದೊಂಜು ಚೂರು ಬೇಗ ಬತ್ತೆ ಬತ್ತಿತ್ತೆ ಬಲ್ ಓಡಿ ಬುತ್ತಾಲ್ ಮಾರೆ ತೋಜು ಬಲ್ ಚೆನ್ನಿ ಓ ಚೆನ್ನಿ ಬಲಿಜಿ ತೋಜು ಸ್ವಲ್ಪ ಅಲ್ಪ ಕುರೆತ್ತ ಕುಂಟುಳ ಇಜ್ಜಿ ಇತ್ತಿನ ಹೆಚ್ಚಿನ ಅಂಶ ಒಲ್ಲ ಕುಂಟರ್ದೇರ ಮಿನಿ ಪೋತಲ್ ತೋಜೋಡು ಒಂಜಿ ಅಟಿಲಿ ಮಧ್ಯಾಹ್ನದ ಆತನಂತೂ ಓಡು ದಾಯ ಗೊತ್ತುಂಡಿ ಹಿಂದಿ ಏನ್ ಬೇರೆ ಏನ್ ಮದಿಮೆ ಅವ್ರ ತುಂಬೇನು ಉರಿ ಎತ್ತಿನತ್ತ ನಂಕ ಎಂಕ್ಲ ರೊಟ್ಟಿ ತಿನ್ಪುನೆ ಒಂಜಿ ರೊಟ್ಟಿಗೆ ಏತ್ ಪೊಡಿ ಓಪುನದು ಎಂಕು ಗೊತ್ತುದ್ಯಾ ಏತ್ ಕಡೆಪೇರ್ ನಂದು ಕಡೆಯನ್ನ ಮಾತ್ರ ಏತ್ ರೊಟ್ಟಿ ಅಪ್ಪ ನಿಂಗೆ ಗೊತ್ತುದ್ಯಾ ಇಂದು ಒಂಚತ್ತು ಬೇರೆ ಯಾನು ಏತು ಕೊಣತ್ತಂಡಲ್ಲ ಇದ್ಯು ಅನ್ಪೆ ಅಪ್ಪಕ್ಕ ಎನ್ನಲೆ ಕೊಡು ಒಂಜು ವಾರಗು ಬರಡೈನ ಒಂದು 5 ದಿನ ಬರ್ಪುಜಿ ದೈತನ ಒಂಜಿ ಎಂಕ್ ಏತ್ ಪಂಡು ಪಂಡದು ಬೊಡಿ ಉಂಡು ಬುಕ್ಕ ಇಂಚ ಒಟ್ಟಾರೆ ಉಂಡು ಮಂಡದು ತಾರ ಮರ ತಿಂದು ನಾವೈ ಬುಕ್ಕ ಎಲ್ಲೆಲ್ಲ ಕೈಟ್ ಕಾರ್ಡಂಡ ನೆನೆಪ್ಪಂದೆ ಇನ್ನಿ ರಾತ್ರಿ ಅಡಿ ಎಲ್ಲೆಡ್ದು ಬುಕ್ಕ ಏರ್ಲ ಪಿದಾಯಿ ಪೋಯರ ಅಲ್ಲಿ ನೋಡ್ಯಾರ ನಮ್ಮ ಮಣ್ಣು ತಿನ್ಪುಣ್ಣ ಮುಕ್ಕಲೆಗೆ ಪೊಂಜನಕ್ಲೆಗೆ ಅಂದಾಜ ಆಪುಂಡ ಇತ್ತೆ ಅಟಿಲ್ದ ಕೋಣೆಡಿ ಪೋದು ತೂಕ ತೂದ್ ಬೊಕ್ಕ ನಮ್ಮ ಸಂಶಯ ಏಪ ಇನಿ ಮುಟ್ಟ ಪೊಟ್ಟಾಯಿನದ್ದಿ ಎಲ್ಲಿ ಒಂಜಿ ಈಕ ಮತ್ತ ಉಂಡು ಐಕೈತೆ ಎಂಬಲ್ ಓಡೆ ಬೋತಲ್ ತೂಕ ಬರಡಿ ಬರಂದುಲ್ಲ ತೂಕ ಬರ ವೈಕ್ಲ ಮೂಜ ಅಂಗಿತ್ತು ಗೊತ್ತದ ಅಂಡ್ ಎನ್ನ ರೆಡ್ ಸೀರೆ ಪುರಾತನ ಬಚ್ಚಿದು ಇರ್ತಾನೆ ಬೇಗ ಹತ್ತೀನಿ ಬರಿಯಾರ ಬಲ್ಲಿತ್ತ ಅಂಚ ತೇಪಲ ಇರು ತಾಟ ಹಾಕ್ಬಿಡತ್ತ ಇದೆಲ್ಲ ನೀ ಒಂಜಿ ಚೂರು ಬೇಗ ನೆನ್ನ ಬೇಳೆ ಇರಂಚನೆ ಬೇಗ ಹತ್ತಾರ ಎಂಕ್ಲೊಂಚೂರು ಆತ ಅತಿ ಯಾನು ನಿನ್ನಡ ಮುರನಿಡ್ದು ಕೊಂಚ ಕೇನುಡು ಆಲೋಚನೆ ಆಯ್ತಿ ಇತ್ತ ನಮ್ಮ ರೊಟ್ಟಿ ತಿನ್ಪಾತ ಈ ಅಂಕ ಏತು ರೊಟ್ಟಿ ಬಳಸು ಬಾ ಬೇರೆ ಎಂಚಿನ ಆಚರಣಿ ಈ ರಡ್ಡು ರೊಟ್ಟಿ ತಿನ್ಪು ಜಾರ ಯಾನು ರಡ್ಡು ರೊಟ್ಟಿ ತಿನ್ಪೆ ಈ ಏತು ರೊಟ್ಟಿ ತಿನ್ಪಾ ಯಾನ್ಲ ರಡ್ಡೆ ತಿನ್ಪಿನಿ ಆಡೆಗೆ ಏತಾಂಡು ನಾಲ ಎಂಚ ನಾಲ್ ರಡ್ಡೆ ಈರು ತಿನ್ಪಿನಿ ರಡ್ಡೆ ಯಾನ್ ತಿನ್ಪಿನಿ 4 ರೊಟ್ಟಿ ಆಯ್ತ ಅಂದ ಈ ಏಪಲ್ಲ ಏತು ರೊಟ್ಟಿ ಮಲ್ಪುವ ನಾಲೆತಿ ರಡ್ಡು ರೊಟ್ಟಿ ತಿನ್ಪ ಈರತ ಮನ್ಪಿನಿ ನಮ್ಮ ಮಾತೆಲ್ಲ ಸೂಕ್ಷ್ಮ ಮಲ್ಪೊಡುಂದು ರಡ್ಡು ರೊಟ್ಟಿ ತಿನ್ಪ ರಡ್ಡು ರೊಟ್ಟಿ ಯಾನ್ ತಿನ್ಪೆ ಒರಿನ ರೊಟ್ಟಿಂದ ಅಲ್ಪುವ ಮೇರ್ದಾದ ಆತೇರ್ನಿ ರಡ್ಡು ರೊಟ್ಟಿ ಈರು ತಿನ್ಪರ ರಡ್ಡು ರೊಟ್ಟಿ ಯಾನ್ ತಿನ್ಪೆನಾ 4 ರೊಟ್ಟಿ ಅಂದ್ ಪುಚ್ಚ ಕಾಂಕಾನೆ ವಾಡ್ನದಿ ಪೋಡು ಆತ ಲಿಂಗಪ್ಪಣ್ಣ ಇಲ್ಲದ ಪುಚ್ಚ ರಡ್ಡು ರೊಟ್ಟಿ ಈ ತಿನ್ಪ ರಡ್ಡು ರೊಟ್ಟಿ ಯಾನ್ ತಿನ್ಪೆ ಒರಿನ ರೊಟ್ಟಿ ದಾದಾಂಡಿ 4 ರೊಟ್ಟಿ ಅತಿ ಮಲ್ಪುಣ ಒರಿನ ಓಳಿ 4 ರೊಟ್ಟಿಂದ ಏರೇ ನೀ ಮದಿಮೆ ಅವ್ರ ತುಂಬ ಯಾನು ಒರಿ ಆಟಿಲ್ ಮಲ್ತು ತಿನ್ನುವಂತು ನಂದ ಯಾನು ಈತ ಅಲ್ಪಡ್ದು ಬಂದಿದ್ದು ಪತ್ತೊಂದು ಬತ್ತನಲ್ಲ ಅಲ್ಪ ಅವು ಒಂಜು ವಾರ ಬರ್ಪು ಎಂಚಾತ ಮುಗಿಪುನೆ ಮರ್ಯಾದಿರು ಪನೋಡು ಎನ್ನ ಒಂಜಿ ಮೋನೆ ಮಾತ್ರ ಇತ್ತೂತನಿ ದಾನೆ ಮಲ್ಪನ್ ಪನೆ ಬುಡಿ ಬುಡಿ ಕಡು ಕೋಪ ಗಡಿ ಬಿಡಿ ದಾಯಗಿ ಬುಡಿ ಬುಡಿ ಕಡು ಕೋಪ ಗಡಿ ಬಿಡಿ ದಾಯಗಿ ಕಡು ಪಾಪ ಕಳು ನುಡಿ ಕೊರಡೆ ಕಡು ಪಾಪ ಕಳು ನುಡಿ ಕೊರಡೆ தடமேலாகின பொண்ணும் நாலேசியானத்து தடமேலாகின பொண்ணும் நாலேசியானத்து நடத்தி சங்கதி பண்பே கேடி புடி புடி கடுகோப்ப கடிபிடி தாயகி சுவாமி ಪರಿಸ್ಥಿತಿ ನಿತ್ತ ತೂಣಾಗ ಎಂಚಿನ ಒಂಜಿ ಅಟ್ರಕಂಡ್ ಯಾವೊಂದು ಎಂಕ ಗೊತ್ತಾವೊಂದುಂಡು ಮರ್ಯಾದಿದು ಪಣ್ಣು ಯಾನು ಬೆಂದದು ಕೊಣತ್ತು ನಿನ್ನ ದಾನೆ ಮಲ್ತೊಂದುಲ್ಲ ಪಣ್ಣು ತಿಂದದು ಬಣ್ಣ ಮಲ್ಲೆತ್ತಿ ಏರೆಗು ಕೊರ್ಪ ದಾದಾಪುನು ಮರ್ಯಾದಿರು ಪಣ್ಣುಡು ಎಂಡ ಕುಸಾಲ್ ಮಲ್ಪೊಡ್ಚಿ ಈ ಏತು ರೊಟ್ಟಿ ಮಲ್ಪ ದಿನೊಟ್ಟು ದಾದ ಮಲ್ತೊಂದುಲ್ಲ ಪಣ್ಣು ಪಣ್ಣು ಇದು ತಪ್ಪು ತಪ್ಪದು ನಿನ್ನ ಬೊಡ್ಚಿ
ಸರಿ ಸರ್ತ ಒಂಜಿ ಸೀದೋಡ್ ಪಾತೇರಿ ಯಾನ್ ಅಂಚಪುರ ಒಂಜಿ ವಂಚನೆ ಮಲ್ಪನ ಪುಣ್ಣೆ ಯಾನ್ ಇನಿ ಮುಟ್ಟ ಈ ಕಂಡನಿಯ ದೇವರಿಂದ ಈರ್ನ ಒಂಜಿ ಪಾತೆರಗು ಈತು ಮರ್ಯಾದೆ ಕೊಡ್ತು ನಡತ್ತೊಂದುಲ್ಲೆ ಅಂಡ ಒಂಜಿ ಸತ್ಯ ಮಾತ್ರ ಇರೆ ಪಣಂದೆ ಬಾಕಿ ಮಲ್ತದಿ ಅಂದ ಎಂಕ್ ಗೊತ್ತುಂಡು ಎಂಕ್ ಸುರುಕೆ ಗೊತ್ತುತ್ತನೆ ಎಂಕ್ ಎಂಚಿನ ಒಂಜಿ ದೆಂಗಾದ ದೀಪ ಎಂಚಿನ ಬಗಲಿ ಏರು ಬರ್ಪೇರಿಂದ ಬಗಲಿ ಎಂಚಿನ ನಿನ್ನ ನಡತೆ ಸರಿದ್ಯಾ ಅಂದ್ಕೊಂಡ್ಲೆ ಪನಿ ಯಾನ್ ದಿನೋಲ 5 ರೊಟ್ಟಿ ಮಲ್ಪುವೆ 5 ರೊಟ್ಟಿ ಮಲ್ಪುವೆ 5 ರೊಟ್ಟಿ ಊತಿಯವೇರ 500 ರೊಟ್ಟಿ ಮಲ್ಪೋಣ ಎಂಕ ಬುಕ್ಕ ರಡ್ಡು ಕೊರಿಯಾ ಇರೆಗ್ ರಡ್ಡು ಕೊರಿಯಾ ಈ ಮೂಜಿ ತಿಂದಾನಪ್ಪಗ ಇಜ್ಜಿ ಯಾನ್ ಏಪಲ ಇರೆಡ್ದು ಒಂಜಿ ಎಚ್ಚ ತಿನ್ವೇನಾ ಅಪ್ಪ ರಡ್ಡಿ ಎಂಕಾಂಡಿ ರಡ್ಡು ನಿಕ್ಕಾಂಡಿ ನಾನೊಂಜಿ ಉಂಡು ನಾನೊಂಜಿ ರೊಟ್ಟಿ ಒಂಜಿ ಸ್ವಾಮಿಲ್ ಬರ್ಪೆರಿ ಯಾರಿಗೆ ಅನು ಕೊರೊಂದುಲಿ ದಿನಾಲ ನುಡಿ ಪಂಡೆ ಉಂಟು ಮೂಜಿ ಕಾಸ್ತಾಳೆ ತೆತ್ತು ಪಾಡ್ನಾಳೆ ಎಂಕ್ ನಾಳೆ ತಿಕ್ಕುಜಿ ನಿನ್ನ ತಜತ್ತೆ ದೊಂಬೈ ಏರ್ ನಿನ್ನಮ್ಮೆ ಡೊಂಬೈ ಸ್ವಲ್ಪ ದಾನೆ ಏನೇನು ಪಿಲಿ ನಿನ್ನ ಖಂಡನೆ ಅಂದ ಸರಿ ಉಂಟು ಕೈತಾಳುಂಟು ಎರೆ ಕೊರ್ನಿ ನಿನ್ನ ಅಮ್ಮಗೆ ಸ್ವಾಮಿಲರಿ ಬರ್ಪೇರಿ ಏರು ಸ್ವಾಮಿಲು ಏರು ನಿಮ್ ಗೊತ್ತುಜ್ಜಿ ಎಂಚ ರೊಟ್ಟಿ ಕೊರಿ 6 ದಿನೋಲ ಬರ್ತದೆ ದನೆಲ್ಲ ದಿನಾಲ ಬರ್ಪೇನಾ ಯಾನದ್ದೆನ್ನಪ್ಪಗ ಇಡೀ ಓದಿಯವೇರೆ ಯಾನವ್ವೆ ಎನ್ನಡೆ ಇತ್ತೆ ಲೆತ್ತಿಕೆನ್ನು ಉಂತಾದನಿ ಈ ಏನು ಕೈತಾಡೆ ಬಣ್ಣಗ ದೂರ ಪೋಪ ಅಂಚಬ್ರ ಎಣ್ಣೆಡಿ ಪಾಪ ಪ್ರಾಯದಾರ ಸ್ವಾಮಿಲಾರು ಒಂಜಿ ಏಪಲ ಯಾನು ಎಣ್ಣೆ ನಡೆದಲು ಹೆಚ್ಚ ನಡ್ತೀವಿ ಮುಲ್ಪ ಬುಕ್ಕ ಅರೆ ಪಾಪ ದಿನವಲ್ಲ ದಾನ ಕೊರಮ್ಮ ಅಂದ್ ಕೇನೇರಿ ನಮ್ಮಟ ಕೊರಿಯರ ದಾದಂಡ ಈಗ ದಿನ ಕೊಂಜಿ ರೊಟ್ಟಿ ಕೊರ್ಪೆದಾನ ಈ ಒಂಜಿ ದಿನ ಕೊರ್ಲ ದಿನಾಲ ಕೊರಿಯತ ಅಪ್ಪಗ ಓ ದೇವರೇ ಎನ್ನ ಒಂಜಿ ವರ್ಷೋಗು ತಿನ್ಪುಣಾತಿ ನೀ ಕೊರಿಯತ ನಿಕ್ಲೆಗ ಐಕ್ಯ ಪನ್ಪುಣಿ ಏಪಲ ಇಲ್ಲಲ್ಲ ಕಂಡನಿ ಬಿಡಿದ್ದು ಸೊನ್ಪತ್ತಾಜೆ ತಂಚಪ್ಪು ಅಜಿಪ್ಪತ್ತೋರ್ಮ ಏಪ ಆಂಡ ಇಲ್ಲಲ್ತನ ಬಾಜನಗಳು ಚಾಲ್ಡುಪ್ಪುವ ಪೊಂಜನಕ್ಲ ಕಂಡನಿ ಸೊನ್ಪಲ ಬುಡೆದ್ದಿ ಅಜಿಪ್ಪಲ ಪೋಡು ಬುಡೆದ್ದಿ ಸೊನ್ಪ ಕಂಡನಿ ಏಪ ಅಜಿಪ್ಪಾಯೆ ಇಂಚನೆ ಆಪುನೆ ಇತ್ತಿನ ರೊಟ್ಟಿ ಮಿಕ್ಕು ಇದೆಲ್ಲ ಇತ್ತೆ ರೊಟ್ಟಿ ಕೊರೊಂದಿತ್ತ ಸ್ವಲ್ಪ ತಿನ್ನೊಂದಿತ್ತೆ ಮೂಲು ತಿನ್ಪಿರ್ದು ಎಂಕ ತಾನೆ ಗೊತ್ತಿ ಅಲ್ಪ ಅಟಿಲ್ದ ಕೊನೆಗೆ ಇಜ್ಜಾರ್ ಜಾಲ್ಟ್ ಬತ್ತು ಉಂತುದು ಕೇನ್ವೇರ ಯಾರ್ಪೇನಾ ಮತ್ತೆ ಅಮ್ಮ ತೆಂಜಿನ ಕಂಡನಿಲ್ಲೇರಂತೇನೆ ಅಮ್ಮ ದಾನ ಕೊರ್ಲೆ ಅನ್ಪೇರು ಅನ್ಕೊಂಡದು ಒಂಜಿ ರೊಟ್ಟಿ ಕೊರ್ಪೇನಾ ಅಯ್ನ ಜೋಲಿಗೆ ಪಡ್ದಾರು ಪೋಪೇರು ಓಳು ತಿನ್ಪೇರು ಏತು ಹೊಡ್ತು ತಿನ್ಪೇರು ಎಂಕ ತಾನೆ ಗೊತ್ತಿ ಒಳ್ಳೆ ನಮ್ಮ ಜಪ್ಪುನ ಕೊನೆ ಅಲ್ಪ ಹೊತ್ತು ತಿನ್ನುವಂತೇನ ಊಟಿಗೆ ಉಳೈ ಬರ್ಪುಜರಿ ಬೈದುನ ಇಲ್ಲ ತೊಂಬೋತೋಲ ಇಂಚಿ ಅಂಚ ದಾಯ ಬರ್ಚಾನವ್ರೆ ಪಾತೆ ಎದುರಂತೆ ಪಿರಾವಾಡಿ ಅವನು ಉಂತು ಎದುರು ಏರ್ಲ ಎನ್ನೋಡು ಈ ಪಾತೆರನ್ ಬದ್ರ ಪಿರವನ ಗೋ ಕೊಂಡನೆ ಕೊರ್ಪುನ ಮರ್ಯಾದೆ ಅಂದೆ ಹೋಯ್ ಬಟ್ಟಿಗೆ ಪಿರಾವ್ದು ಪೆದಮ್ ನಿಖಲ್ ನಮ್ ಬುಡಿ ನಂಬಯನ್ ಯಾನ್ ಬಗ್ಗೆ ಅಂಚ ಪಾತೆರುವೆನ ಉಂತು ಇತ್ತೆ ಈ ರೊಟ್ಟಿ ಆಗಿ ಕೊರಿಯ ಎಂಜಿನಂಡಿ ಒಂಜಿ ವೇಪಲ ಒಂಜಿ ಸೇಂಡು ಕೊರಿ ಕೂಡ್ಲೆ ಅನ್ಪೇರು ಈ ಎಡ್ಡೆ ಎಣ್ಣೆ ಅಂಡೆ ಎಡ್ಡೆ ಹಾಪುಡು ಪಡಿಕೆ ಎಣ್ಣೆ ಅಂಡೆ ಪಡಿಕೆ ಹಾಪುಡು ಎಡ್ಡೆ ಕೊರಿ ಅಂಡೆ ಎಡ್ಡೆನ್ನವೇ ತಿಕ್ಕುಡು ಪಡಿಕೆನ್ನ ಕೊರಿ ಅಂಡೆ ಪಡಿಕೆನ್ನವೇ ತಿಕ್ಕೊಂಡು ಈತ ಮಾತ್ರ ಒಂಜಿ ಸ್ವಾಮಿ ಆತ ಸ್ವಾಮಿ ನಕಲ್ ದಿನಾಲ ಬರ್ಪೇರೆ ನಟ್ಟಿಯರೆ ಈ ಸ್ವಾಮಿಲಿ ಬರ್ಪೇರು ದಿನಾಲ ಬರ್ಪೇನೆ ಒಂಜಿ ಸನ್ಯಾಸಿಂದೆಲ್ಲ ಪಣುವೇರೆ ಸ್ವಾಮಿಂದೆಲ್ಲ ಪಣುವೇರ ಎಂಕ ಮಾತಾವು ಗೊತ್ತಾಪುಡಿ ಎಂಕೆಂಚ ಗೊತ್ತಾಪಿನಿ ಓಹೋ ಈತ ಕೊರ್ನೆನ ದಿನಾಲ ಬತ್ತೊಂಬೋಪಿ ದಿನಾಲ ಬರ್ಪಿ ಆತ
ಓಟೆ ಪೋಪೆರು ಓಳು ತಿನ್ಪೆರು ಒಂಜಿಲೆ ಗೊತ್ತು ಜತ ಒಂಜಿ ಪನ್ಪೆ ಮರ್ಯಾದೆ ನನ್ನ ಎಲ್ಲೆಡ್ದು ಬುಕ್ಕ ಆಯಗ ಎನ್ನ ಇಲ್ಲಡ್ದು ಒಂಜಿ ತಕನ ನೀರು ಮಿನಿ ಚೇತನ ಬುಕ್ಕ ಮಣದನಿ ನಿನ್ನ ಅವಸ್ಥೆ ಎಂಚಪ್ಪುಂದು ಎಂಕೆ ಗೊತ್ತಿಪ್ಪಂದು ಗೊತ್ತಾನತ ನಿನ್ನ ಒಂಜಿ ಬಿಡತ್ತ ಕೈಲ ಕರ್ಲ ತೋಡುಡುಪ್ಪು ಒಂಜಿ ಬಿಡತ್ತ ಕೈಲ ಕರ್ಲ ಅಪ್ಪದ ಗುಯಲ್ಡುಪ್ಪು ಓ ನಡಪಲ್ಬಾರ್ದು ಪೋ ಮರ್ಯಾದೆ ಓ ದೇವರೇ ಓಡಿ ಮುಟ್ಟದ ಒಂಜಿ ಅವಸ್ಥೆ ಮಾರೆ ಅಪ್ಪ ಕೊಂಚ ಅರ್ಥ ಉಂಡು ಅದಕ್ಕೆ ಯಾನು ಬೆಂದಿದ್ದು ಕೊಣಪ್ಪನಿಗೆ ಏರಾವರಿ ಮೂಜಿಗಾಸ್ತೆ ಬತ್ತದ ಮುಲ್ಪಡ್ದು ದಾನ ಬತ್ತೊಂದು ಬೋಪಿ ದಾನಕ್ಕೆ ಹೆಣ್ಣಕ್ಳಿಗೆ ಹೆಚ್ಚಂದ ಹತ್ತಿದ್ಯೆ ಅತ್ತಿ ಇತ್ತೆ ಇಂಬಿಯಾಗಿತ್ತೆ ಸಸಾರ ಆದಾತ ಆಗಿತ್ತೆ ತಿಕ್ಕುಣಂಗ್ ಮಂಡದ ನನ್ನ ಇಡೆಗೆ ಬರ್ಪೇನೆ ದಿನಾಲ ಬರ್ಪೆ ಹೊರ ಕಂಡನ ಬೆತ್ತ ದಿನ ಬುಕ್ಕೊರ ಕಂಡ ತಿನ್ಪುಣ ನಿಗಂಟೆ ನನ್ನ ಇಂಚಿ ಬರಿಯರೆ ಒಲ್ಲಿ ಯಾನು ಇಲ್ಲಿ ಪಗಪ್ಪೆ ಇಲ್ಲಿ ಪಗಪ್ಪನ ಬುಡ್ಚಿ ಇಲ್ಲಿ ಭಾಗತ್ತ ನಿತ್ಯ ಸನ್ಯಾಸಿ ಬರ್ಪ ನೀವು ಕೇರಳ ಜವಣ್ಣೀರು ಬರಿಯರೆ ಶುರು ಮಲ್ತೀರಲ್ಲ ಬರ್ಪುಣೆ ಹಾಕದಾದಲ್ಲ ಮಲ್ಪೊಡತ್ತ ಅತ್ರೋಣದ ಸನ್ಯಾಸಿನ ಬಿದೆ ಮುತ್ತ ಒಡು ಪಂಡಿದೆ ಸೂತ್ರ ನೊಂಜನ ಗೋತೆ ಕೆಂಗುಡೆ ಸಾತ್ರ ಮೀರಿದೆ ತಿಗತ ವನಸಿಗೆ ಈಸನ ಪಾಡುನ ಮನಸ್ಸು ಮಲ್ತೆ ಅತ್ರೋಣದ ಸನ್ಯಾಸಿನ ಬಿದೆ ಮುತ್ತ ಒಡು ಪಂಡಿದಿ ಎಂಚಿನ ಮಲ್ಪು ಒಂಜಿ ಮರಮಿನ ಕರ್ತದ ದಕ್ಕುದುಲಿ ನರಮಾನ್ಯತಿ ಅವಳ ಸನ್ಯಾಸಿಗೆ ದಾಣಿ ಮಲ್ಪುತ್ತೆ ನಮ್ಮ ಏಪಲ ಮುಲ್ಪ ಕೊರ್ಪ ತಿಕ್ಕಿ ಬೆಟ್ಟಿಗೆ ಆಯ ಅರ್ಬು ಗುಟ್ಟದು ತಿನ್ನೊಂದು ಪೋಪಿ ಆಂಡ ನೆಕ್ ದಾದ ಮಲ್ಪುನು ತಿನ್ಪುನೆಟೇ ದಾದಲ್ ನಮ್ಮೇನು ಮಡಿಪು ಲೆಕ್ಕ ದಾದಲ್ ನಂಜು ಉಪಾಯ ಮಲ್ಪೋಡು ದಾದ ಮಂಡದ ಅಂತ ಆಲೋಚನೆ ಅಲ್ಪ ತುಕ ಸರಿಯಾಗಿ ಭಕ್ಷ್ಯ ಭೋಜನ ಕೊರ್ಪಿ ಅನ್ನಪೂರ್ಣೇಶ್ವರಿ ನಿಜ ಸುಕೊಟು ಉಪ್ಪಡಿ ನಿಜ ಸುಕೊಟು ಉಪ್ಪಡಿ ಅಯ್ಯೋ ಕೆರಿಯರಪ್ಪ ಏನ ಬಿಡಿದೆ ನನಗೆ ಕೆರಿಯಲ್ಲಪ್ಪ ಅಯ್ಯೋ ದೇವರೇ ರಡ್ಜನ ಸೇರ್ಜನ ಗಾಡಿ ಬರ್ತಿರೋ ಅಯ್ಯೋ ಸೈತೆ ಅಪ್ಪ ಕೆರಿಯರ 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 ಅಪ್ಪ ಅಯ್ಯೋ ಅಯ್ಯೋ ದೇವರೇ ಯಕ್ಷತೆಲಿಕೆ ಸಂಜೆಯ ಗಾಳಿಗೆ ಹೂ ಬಿಡುವ ಸಂಭ್ರಮದ ಕರೆ ಬೇರಿಡುವ ಕನಸಿಗುಲಿಯುವ ಕಾತರವ ನಾ ಕಂಡೆ ಗಮನಿಸೋ ಕಣ್ಣಿಗೂ ತುಂಬ ಚಂದ ವಿಸ್ಮಯ ಗುರುತಿಸೋ ನೆನಪಿಗೂ. ನಮ್ಗೆ ಹುಡುಗಿ ತುಂಬಾ ಇಷ್ಟ ಆದ್ಲು. ಅವಳುಟ ಸೀರೆ ಅಂತೂ ತುಂಬಾನೇ ಇಷ್ಟ ಆಯ್ತು ಅಲ್ವಾ? ಸೀರೆ ಸಂಜೀವ್ ಶೆಟ್ಟಿ ಶೋರೂಮ್ ಇಂದ ಅನ್ಸುತ್ತೆ. ನಿಂಗೆ ಗೊತ್ತು? ಅಂದ್ರೆ ಮದುವೆ ಸಮಾರಂಭ ಅಂದಾಗ ಮೊದ್ಲಿಗೆ ನೆನಪಿಗೆ ಬರೋದು ಸಂಜೀವ್ ಶೆಟ್ಟಿ ಶೋರೂಮ್ ತಾನೆ? ನಿಜವಾಗ್ಲು ನನ್ನ ಮದುವೆಗೂ, ನನ್ನ ಮಕ್ಕಳ ಮದುವೆಗೂ, ನನ್ನ ಮೊಮ್ಮಕ್ಕಳ ಮದುವೆಗೂ ಸಂಜೀವ ಶೆಟ್ಟರದ್ದೇ ಜವಳಿ. ಉತ್ತಮ ದರ್ಜೆಯ ಕಮ್ಮಿ ಬೆಲೆಗೆ ಸಿಗುವ ಬಟ್ಟೆ, ಕ್ವಾಲಿಟಿ, ವೆರೈಟಿ, ಅದ್ಭುತ. 75 ವರ್ಷಗಳಿಂದ ವಸ್ತ್ರ ಪರಂಪರೆಯಲ್ಲಿ ಗುಣಮಟ್ಟಕ್ಕೆ ಆದ್ಯತೆ ನೀಡುತ್ತಾ ಕಡಿಮೆ ಲಾಭಾಂಶ, ನಿಗದಿತ ದರದೊಂದಿಗೆ
ಎಲ್ಲ ಪೀಳಿಗೆಯ ಗ್ರಾಹಕರ ವಿಶ್ವಾಸ ಗೆದ್ದ ಮಹಾವಸ್ತ್ರ ಮಳಿಗೆ ಎಂ ಸಂಜೀವ ಶೆಟ್ಟಿ ಸಿಲ್ಕ್ಸ್ ಅಂಡ್ ರೆಡಿಮೇಡ್ಸ್, ಪುತ್ತೂರು ಹಾಗೂ ಮಂಗಳೂರು. ಯಕ್ಷತೆಲಿಕೆ. ಚೆನ್ನಿ ಬಾಜನ ತೆಕ್ಕೊಂದಿತ್ತೆ. ಹೌದಾನೆ ಅದು ಪೋಡಿಗೆ ಲಿಪ್ಪನ ಪೋಡಿಗೆ ಬಲ ತುಂಬೋಲ ನನ್ನ ತುಂಬೋಲ ನನ್ನ ಇಂಚೋಲ ಅದು ಇಂಚ ನಡಪನೆ ಸರಿ ನಡಪೇರೆ ಸಂಕರ ಬೋಗಡೆಂತ ಆಪುಂಡು ನಾಟಕ ಮಾಡ್ಬೋತ ಎಂಡ ನಾಟಕ ಮಾಡ್ಬೋನೆ ಜೀರಿಗೆ ತೊಡ್ತುಗಿ ಏರ್ನಿ ತೊಡ್ತು ದರ್ಶನ ಅರ್ಪುಂಡಿ ಎದುರಂತು ಎಂಗ ತಿರ್ಗಿದ ಬತ್ತೇರ ಅಪ್ಪಜಿ ನಾಲಿ ಬಚ್ಚುಂಡು ಸರ್ತಂತು ಎದುರು ಗೊತ್ತಾಡ ಎನರ್ಜಿ ಎದುರು ಬಪ್ಪನ ಸರ್ತಂತು ಯಾನೋಳ್ ಪಂತು ದಾಲ್ ಪಂತು ಉಂಟು ಎಂಚಲ್ಲ ಹುಷಾರಿಲ್ಲ ಎದುರೊಟ್ಟಿವ ಅಂತ ಐನ್ ಕೋಡೆದ ಐನದ ಲೆಕ್ಕ ನೆಂಪಿ ಅಂತ ಕೋಡೆ ಬತ್ತಿದ್ದೇನೆ ಸನ್ಯಾಸಿ ಕೋಡೆ ಇಡೇ ಬಲ ತುಲಾ ನಮ ಏಪಲ ದಾನ ಮಲ್ಪೋಡು ಎಂಚ ದಾನ ಮಲ್ಪೋಡು ಅಯ್ಯೋ ದಾನ ಮಲ್ಪೋಡು ದಾನ ಮಲ್ತಿನ ಸೈತಿ ಬುಕ್ಕ ನಂಗೆ ಸ್ವರ್ಗ ತಿಕ್ಕೊಂಡಿಗೆ ಸ್ವರ್ಗದ ಬಾಕಿಲ್ ದೆಪ್ಪುನಿಗೆ ದಾನ ಮಲ್ತಿನ ಸ್ವರ್ಗದ ಬಾಕಿಲ್ ದೆಪ್ಪುನು ಗೊತ್ತಾನಾ ತಾನೆ ನಾನು ಕನ್ನಟ್ಟುಲ್ಲೇನೆ ಎಚ್ಚರಿಕೆಡುಲ್ಲೇನೆ ಪಿರಾಡ್ದು ತುಯ್ ಬೆಟ್ಟಿಗೆ ಗೊತ್ತಾನ ಬುಕ್ಕ ಈರೋದು ಎದುರು ಪಿರಾಡ್ದವರು ತುಯ್ನಿ ಆತ ಎಂಕ ಬುಕ್ಕ ಗೊತ್ತಾಂಡಿ ಎಂಕ ದೇ ಬೇರೆ ಬರ್ತದೆ ಕನ್ನಟ್ಟು ಪಂಡೇರು ಅಂಚ ಮತ ದಾನ ಧರ್ಮ ಮತ ಉಂತಾಯರ ಬಲ್ಲಿ ನಿಕ್ಲಿಗೆ ಜೀವನకు ದುಂಬು ತೊಂದರೆ ಆಪುಂಡು ದಾನ ಧರ್ಮ ಮಲ್ಪೋಡು ಅಂದ ಯಾನ್ ಪೊಕ್ಕಡೆ ಮಲ್ತ ಅಂಡ್ ಎಂಕ ಮತ್ತೆ ಬಾರಿ ಬೇಜಾರಂಡಿ ಈತ ಸಮಯ ಈಗ ಪೊಟ್ಟು ರೊಟ್ಟಿ ಕುರೊಂದುತ್ತು ನತ ಹಾಗೆ ದಾನ ಒಂಜಿ ಚೂರು ಕಜಿಪ್ಪಲ್ನ ಪಾಡೊಂದುತ್ತಾನ ಓಲುಂಡು ಕಜಿಪ್ಪು ಶೇ ಪಾಪ ಮಾರೆ ಏತು ಏತು ಸರ್ತಿ ದೊಂಡೊಡಿತಿ ಕಲ್ದಿನ ದಾನ ಪಾಪಿ ಐಕ ನನ್ನ ಅಂಚತ್ತು ದಾನ ಮಲ್ಪುನಾಗ ಏಪಲಂದ ನಮ್ಮ ಕೊರ್ಪುನೇನು ಪೊರ್ಲುಡು ಕೊರಡು ನೀ ಹತ್ತಿರ ಕ್ರಮಟ್ಟು ಕೊರಡು ಒಟ್ಟಾರೆ ಕೊರ್ಪುನತ್ತು ನೆಂಜಿನ ಗೊತ್ತುಂಡ ನೆಂಜಿನಿ ಅವು ತಿಗೆತ್ತ ನೀ
ಓ ನೆಯ್ ಏನ್ ಬತ್ತದ ಬತ್ತೀನಿ ಇತ್ತೆ ನನ್ನ ಇನ್ನಿತ್ತೆ ಸನ್ಯಾಸಿ ಬರ್ಪೇತಾ ಸನ್ಯಾಸಿ ನನ್ನ ಬಣ್ಣಗ ರೊಟ್ಟಿಗೆ ತಿಗತೆ ನೈ ಮೈತಿದೆ ಆಗ ಕೊರಡವ ತಿಗತೆ ನೈ ಮೈತು ಕೊರಡು ಅಪಗ ಒಂಜಿ ಸಂತೋಷ ಆಪುನು ನಂಕಲ ಪುಣ್ಯ ತಿಕ್ಕುನು ನಿಜವಾತಿ ದಯನಂಡ ತಿನ್ಪುನಿನ ಒಂಜ ಕೊರಂಡ ಸರೀಟ್ ಕೊರಡು ಇಜಿನ ಕೊರ್ರೇನೆ ಅಂದವೆ ಒಟ್ಟಾರೆ ಅರ್ಧಂಬರ್ಧ ಕೊರದು ದಯ ನಮ್ಮ ಕೊರ್ತಂದಲ ಆಪುಂಡು ಆಯ್ಕೆ ಸರಿ ತಿನ್ನಿಯರ್ಲ ತಿಕ್ಕಂದೆ ಅತ ಅವು ಕೊರು ಅವ ಕೊರಡು ಮೈತು ಕೊರಲ್ಲ ಮಾತ್ರ ಅವು ಕೊರು ಕೊರು ಅವು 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 ಅವ ಕೊರನರ ಒಂಜಿ ರೊಟ್ಟಿ ಹೆಚ್ಚನೆ ಮಲ್ಪ ಆಜಿ ಮಲ್ಪ ರಡ್ಡು ರೊಟ್ಟಿ ಕೊರ್ರ ಆಗ ನೇಯ್ ಮೈತದ ನಂಗೆ ಕೇನಡೆ ಎಂತಿನವು ಇನ್ನೆರ್ರೆ ಅಲ್ಲಿ ಇನ್ನೆರ್ಪುಜಿ ಇಂದು ಇನಿ ಸೂರ್ಯ ಒಂಚಿರ್ದು ಪುಟ್ಟುದಿನಿ ಸೂರ್ಯ ಏಪನ ಬೈಟೆ ಪುಟ್ಟುನೆ ಒಂಜಿ ತೆಲ್ತಿ ಬಾತೇರ್ ಬೆಟ್ಟಿಗೆ ನಿಕ್ಲಾಗ ಅಂಚಾನೆ ಎಂಚಾಂಡೆ ಐಕೆ ಬಂದ್ಬಿಡು ಮುಳ್ಳುನು ಮುಳ್ಳುಡೆ ತೆಪ್ಪೋಡು ರೊಟ್ಟಿ ಎಪ್ಪಲ ಕೊರ್ಪಲತ ಮೈತಿದ್ದು ಕೊರಡಿ ಮುಖ ದಾಣೆ ಹಾಕೊಂಡು ಗೊತ್ತಾಗ ಭಿಕ್ಷದ ಬಟ್ಟಲೆ ಜಿಂಜಾದೆ ಕೊರಿಗೆರೆ ಲಕ್ಷಣದ ಅಪ್ಪೆ ಸಿರಿದೇವಿ ಲಕ್ಷಣದ ಅಪ್ಪೆ ಸಿರಿದೇವಿ ಭಕ್ಷ್ಯ ಭೋಜನ ಕೊರ್ಪಿ ಅನ್ನಪೂರ್ಣೇಶ್ವರಿ ಭಕ್ಷ್ಯ ಭೋಜನ ಕೊರ್ಪಿ ಅನ್ನಪೂರ್ಣೇಶ್ವರಿ ನಿತ್ಯ ಸುಕೊಟು ಉಪ್ಪಡಿ ನಿತ್ಯ ಸುಕೊಟು ಉಪ್ಪಡಿ ಭಿಕ್ಷದ ಬಟ್ಟಲಿ ಜಿಂಜಾದಿ ಕೊರಿಯರಿ ಚಿತ್ರ ಪಾತೆರ ಜಂತೂಣಾಂ ನರಜನ್ಮ ದುರ್ಲಭ ಅಂದ್ ನರಮನಿಯಾದ ಪುಟ್ಟೊಡುಂದಾಂಡ ಆಯೆ ದುಮ್ಮದ ಜನ್ಮಡು ಮಲ್ತರನ್ ಚಿತ್ರ ಅವಿಯೇತೋ ಪುಣ್ಯ ಕಾರ್ಯಲೇ ಕಾರಣವಾದಿ ಪುಂಡಿಗೆ ಅಪಗಂದಾಂಡ ಜಂತುವಾದ ಪುಟ್ಟಿನನ್ ಚಿತ್ರನ ಪ್ರತಿಯೊಂದು ವ್ಯಕ್ತಿಲ ನರಮಣಿಂದ ಆಪನ ಒಲ್ಪ ಮಲ್ಪನನ್ ಚಿತ್ರನ ಬೇಲೆಡು ತ್ವಜಿಪಾವನನ್ ಚಿತ್ರನ ವ್ಯಕ್ತಿತ್ವಡು ಆಯೆ ದಾನೆ ಅಂದ ಪನ್ಪುನವು ಪ್ರಪಂಚಗೂ ತೋಜಿದು ಬರ್ಪುಡು ಆ ವಿಭಾಗಡಿ ಅಂಕ ಬಾರಿ ನೆಮ್ಮದಿಂಡು ಪೆದ್ದಿನ ಅಪ್ಪೆ ಏರುಂದು ಗೊತ್ತಿಜ್ಜಿ ಜನ್ಮಗೂ ಕಾರಣೆ ಆಯಿನನ್ ಚಿತ್ರನ ಅಮ್ಮೆರಿ ಏರುಂದು ತೆರಿದೀಜಿ ಆಂಡ ಏನನ ಪೊರ್ಲಡು ತೊಯ್ಯೊಂದು ಸಾಂಕೊಂದು ಬತ್ತನಾರು ಎರಾವಂಜಿ ನಟ್ಟುನಾರು ಆರ್ನಗರಡಿಡು ಬುಲೆಯ ಈತ ಮಲ್ಲಾಯ ಈ ಊರುಡಿತ್ತನ ಚಿತ್ರನ ಜನಕ್ಕೂ ಮಾತೇರ್ಲ ಅಕಲೆಗೆ ಯಥಾ ಸಾಧ್ಯವಾದ ಎಂಜಿನ ಕೊರಿಯರ ತೀರುಂಡ ಐನು ಪೂರ ಕೊರ್ದು ಎನನ ಬುಲೆಪ್ಪಾಯರು ಆಂಡ ಇತ್ತ ಅಂಚತ್ತು ಈ ಊರುಡು ಎಂಕುಂದೇ ಒಂಜಿ ಅಪ್ಪೆ ಉಲ್ಲಾಲು ಆ ಅಪ್ಪೆನ ಇಲ್ಲಡೆಗೆ ಅವನಿಗೆ ಏಪಲ ನಟ್ಟೊಂದು ಪೋಪುನೈ ಪೋಪಿನ ಚಿತ್ರನ ಪೊರ್ತೋಡು ಒಂಜಿ ರೊಟ್ಟಿನಿ ಎಂಕು ಕೊರೊಂದಿಪ್ಪುವಲು ಯಾನ ಈತೇ ಬಯಕುನ ಆ ಅಪ್ಪೆಗು 100 ವರ್ಷ ಪೊರ್ಲುಡೆ ಬದುಕುನ ಚಿತ್ನ ಅವಕಾಶ ಕೊರ್ಲೆ ದೇವೆರೆ ಹೆಚ್ಚಲ ಪನ್ಪುಣಂದ ಎನ್ನ ಆಯುಷ್ಯಡ್ಲ ಅಲೆಗ ಆಯುಷ್ಯನು ಕೊರ್ಲಿ ದಾಯಿ ಎನ್ನ ಲೆಕ್ಕಂತನ ಅವಿಯೇತೋ ಪಾಪದ ಕಲೆಗೆ ನುಪ್ಪು ಕೊರಡು ಪನ್ಪುನ ಚಿತ್ರ ಮನಸ್ಥಿತಿ ಇಪ್ಪುನ ಚಿತ್ರ ಅಪ್ಪೆ ಏತ್ತು ವರ್ಷ ಬದುಕಣಂದ ಎನ್ನ ಲೆಕ್ಕಂತನ ಅನಾಥೇರು ಪ್ರಪಂಚ ಡಿಪ್ಪರ ಸಾಧ್ಯನೇ ಇಜ್ಜಿ ಏಪಲದ ಲೆಕ್ಕನ ಇನಿಲ ಪಿದಡ್ದೆ ಅಪ್ಪೆ ನಡೆಗೆ ಪೋಪೆ ಬರಡು ಕುಲ್ಲೆ ಪೊಂಡ ಒಂಜ ವೀರು ವರ್ತಿ ಇಪ್ಪನ ಚಿತ್ತನ ಇಲ್ಲದೊಲ ಯಾನ ಬರ್ಪುನ ಸರಿ ಅತ್ತಪ್ಪೆ ಇಂಕ ದಾದ ಕೊರಿಯರುಂಡು ಈ ಮೊಟ್ಟದ ಬಾಕಿಲ್ದೆ ಕೊರುವರೆ ಒಂಜಿ ಕೆಲ್ಗೆ ಸ್ವಾಮಿ ಏಪಲಿರೇನು ಖಾಲಿ ರೊಟ್ಟಿ ಕೊರೋಯ್ತಿನತೆ ಈ ಸರ್ತಿ ಎಲ್ಲಿಯ ಬದಲಾವಣೆ ಆತಂಡು ಎಂಚಪ್ಪ ತಿಗತ್ತನೆ ಇತ್ತಂಡು ಯಾನ ಇನ್ನು ಪೂಜಿದೆ ಈ ರೊಟ್ಟಿನ ಕಣತ್ತೀನಿ ಪೂರ ಬುಡ್ನಗಳಿಗೆ ಸಿಗುತ್ತೇನೆ ಮಲ್ಲಜ್ಜಿ ಈರ್ನ ಮನಸ್ಸುದಾತು ಚೀಪೆ ಪೂಲ್ ಎഞ്ഞിದೆ ಅಂಡ ಒಂಜಮ್ಮ ಈರು ಮಲ್ತನಂಚಿತನ ಎಡ್ಡೆಲ್ಲ ಪಡಿಕೆಲ ಇರೆಗೆ ಅನುಭವಗ ತಿಕ್ಕೊಂಡು ಸ್ವಾಮಿ ಬರ್ಬೇಕು
ಏಪಲದ ಲೆಕ್ಕನೆ ಅಪ್ಪೆ ಕೊರ್ನಂಚಿತ್ತನ ಭಿಕ್ಷೆನು ಪತ್ತೊಂದು ಯಾನ್ ಏಪಲ ಇಪ್ಪುನಂಚಿತ್ತನ ಈ ಮಲ್ಲ ಕಾಡದ ನಡು ಟಿಪ್ಪುನ ಮರತ್ತ ಮುದ್ದೆಲಿಗೆ ಬೈದೆ ಮೂಲೆ ಯಾನ್ ಏಪಲ ತಿನ್ಪುನಿ ಅಂಡ ತಿನ್ಪುನಲ್ಪ ಒಂಜಿ ಕ್ರಮ ಉಂಡು ಯಾನ್ ಏಪಲ ಯಾನ್ ಎಂಕ್ ಕೊರ್ನಂಚಿತ್ತನ ಬಡವನಿ ಯಾನ ತಿನ್ಪಿನ ಪೊರ್ತುಗು ನೆಟ್ಟು ಒಂಜಿ ಪಾಲುನಿ ಯಾಲ್ನ ದಾನ ಮಲ್ತ ತಿನ್ಪುನೈ ದಾಯೆ ಎನ್ನ ಕೈಡ್ದು ತೀರ್ನಾತ್ ಐಕ ಬೋಡಾದು ಇನ್ನು ದಾನ ಮಲ್ಪೋಡು ಒಂದು ತೀರ್ಮಾನ ಉಂಡು ಓ ತಿನ್ನೋಡು ಆತ ಸರಿ ಅಯ್ಯೋ ನರಕ್ಕುನಕ್ಕೇನೊಂದುಂಡು ಅಯ್ಯೋ ದಾದಾ ದಾದಾನಪ್ಪ ಏರಿ ಇರು ತಾಯೇ ಈ ನಮ್ಮನೆ ಆಂಡು ದಾದಾಂಡು ಇರ್ನ ಸ್ಥಿತಿ ದಾಯಗಿಂಚಾಂಡು ಓ ಯಾನೋರಿ ಕಣಕ್ ಮಾರನೆ ಅಯ್ಯೋ ಕಣಕ್ಕದ ಬೇರದೆ ಮರ ಕಡ್ಪೆರಂದ್ ಮರಕ್ಕೆ ಮಿತ್ತು ಬೋದಿತ್ತೆ ಗೆಲ್ಲು ಬೋಲಿದು ತೀರ್ತು ಪುರಿಯ ಒಬ್ಬ ಕಾರ್ ಬಾಪುರಿ ಎಂಕ ಬಾಡ ಅಪ್ಪನು ಬಾಜಲ ಅಪ್ಪನ ಕೆಚ್ಚಿನ ಅಲ್ಲ ಕೊರ್ಲಿ ಅಯ್ಯೋ ದೇವರೇ ನಾನು ಸೈಡ್ ಪೆ ದಾದಲ್ಲ ಎಂಚಿನಲ್ಲ ಅವು ಕೊರ್ಲಿ ಏಪಲ ಯಾನ್ ತಿನ್ಪುನ ಬರ್ತದ ಅರ್ಧ ದಾನ ಕೊರೊಂದಿತ್ತ ಏರೆಗಾಂಡ್ಲ ಇನಿ ಪೂರ ಇರೆಗೆ ತಿನ್ಪುನ ಅಂಚೆತ್ತನ ಯೋಗ ಅಂದೆ ಕನ್ನಡದ ಬಡವಡಿ ಇರಲ್ಲ ತಿನ್ನೆ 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 ಹಾ ನಿಧಾನ ಅಮತನ ಮಾಡ್ಕೊಡ್ತೀವಿ ಮೆಲ್ಲ ತಿನ್ನೆ ಮೆಲ್ಲ ಮೆಲ್ಲ ನನ್ನಲ್ಲ ಉಂಡಾ ನನ್ನಲ್ಲ ಉಂಡಾ ನನ್ನ ಅಯ್ಯೋ ಅಂಕ ಸಾಧಾರಣ ಬಂಜಿ ದಿಂಜಿಲ ಕಾಣಿ ಈರಿ ಏರು ದಾದಂದು ತೆರಿಯಂದನ್ನ ಆಂಡ ಎಡ್ಡೆ ರುಚಿಚ್ಚನೆ ಇಂಕ ಇರು ಕೊರಿಯಾರು ಇಂದು ಒಳ್ಪಡ್ದು ಕೊರಿಯಾರನ್ನ ಒಳ್ಪಡ್ದು ತಿಕ್ಕು ನೀರಿಗೆ ಯಾನ್ ಒಳ್ಪಡ್ದು ಪನ್ಪುನ ಪನ್ಲೆ ಎಂಕ ಪಂಡದು ಯಾನ್ ಮಲ್ತೊನ್ನ ಚಿತ್ರನ ಇಲ್ಲಿಜ್ಜಿ ಪುಟ್ಟೊನ್ನ ಜೋಕುಲಿಜ್ಜಿ ಕಟ್ಟೊನ್ನ ಬುಡಿದ್ದಿಜ್ಜಿ ಅಪಗಂದಾಂಡ ವಿಶಾಲವಾಯಿನ ಚಿತ್ರನ ಪ್ರಪಂಚನೇ ಎನ್ನ ಇಲ್ಲೊಂದು ಎಂಜಿದು ಬದುಕುನ ಯಾನು ಬಡವಾಯಿನ ಪೊರ್ತುಡು ಇಲ್ಲಿಲ್ಲಡೆ ಪೋದು ಭವತಿ ಭಿಕ್ಷಾಂದೇ ಹಿಂದೆ ಕೇಂಡಿನ ಪೊರ್ತುಡು ಎಂಕ್ ಏರಾಳ ದಾದಾನ್ಲ ಕೊರಂತೆರು ಐಟ್ಲ ಇವರುಡು ಯಾನ ಪೋಯಿನ ಪಗ ಎನ್ನ ಅಪ್ಪೆ ಲೆಕ್ಕ ಮೋಕೇಡಿ ಎಂಕ್ ಕೊರ್ಪುನಾರು ಎನ್ನಂಜ ಅಪ್ಪೆ ಉಲ್ಲೇರು ಎನ್ನಡ ಇಜ್ಜಿಂದಾಂಡಲ ತೊಂದರೆಜ್ಜಿ ಆರ್ದಾಲ ಕೊರಿಯರ್ನ ಇರೇ ಕೊರ್ಪಾವೆ ದಿನಾಲ ಇಲೆಗು ಕೊರ್ಪುನರ್ತಿ ಇರಿನಿ 19 ಅಂದು ಅಣ್ಣ ಇರಿ ಏರ್ ನೆಂಕ ತೆರಿಯನ್ನ ಇಂದು ಅಣ್ಣ ದಯದಿದಿ ಎನ್ನ ಇಲ್ಲಡೆ ಮುಟ್ಟ ಬರೋಡನ್ನ ಎನ್ನ ಇನ್ನು ಜೂವ ಪೋಪನ ಜೂವನ್ ವರ್ತಿನಾರಿ ಎನ್ನ ದಯದಿದಿ ಎನ್ನ ಇಲ್ಲಡೆ ಮುಟ್ಟ ಇರೋರ ಬರೋಡನ್ನ ಈ ರಾತು ಒತ್ತಾಯ ಮಲ್ಪುವರ್ನಾಂಡ ಆಪುಜಿಂದು ಪನ್ಪುನಾಯಲ ಯಾನತ್ ಸರಿ ಈರ್ನ ಮನಸ್ಸಿಗೆ ಐಡ್ದವರ ಸಂತೋಷ ಸಮಾಧಾನ ತಿಕ್ಕುಣಂದ ಖಂಡಿತವಾದಿ ಯಾನ ಬರ್ಪೆ ಓಲ್ ಈರ್ನ ಇಲ್ಲೋಲು ಅವು ಇರು ಕೆನ್ನುಂದಿತ್ತಾರತೆ ದಿನೊಲ್ಲ ರೊಟ್ಟಿ ಕೊರೋ ಇಂಚಿನೇರೆಗಿಂದೆ ಮೆರಿಗಿ ಬೇರೆ ಸ್ವಾಮಿ ಬೇರೆಗ ಈ ಜನಕ್ಕ ಇತ್ತಪ್ಪಗೆ ಇನ್ನಿಲ್ಲ ರೊಟ್ಟಿ ಕೊಡ್ತಾನ ಕೊಡ್ತೆ ಆಮೇಲೆ ಇನ್ನಿಲ್ಲ ರೊಟ್ಟಿ ಕೊಡ್ತಲ್ಲ ಮಲೆ ಏಪಲಾರು ಕೊರ್ಪುನ ಚಿತ್ತನ ರೊಟ್ಟಿನ ತಿನ್ನೊಂದಿತ್ತನೆ ಯಾನು ದಾದ ಮಲ್ಪುನ ಪಲ್ಲೆ ಇನಿ ಎಂಕ ಯೋಗ ಇಜ್ಜಿ ದಾಯ ಪಂಡ ಆ ಅಪ್ಪೆ ಕೊರನ ಚಿತ್ತನ ಪ್ರಸಾದನು ಸ್ವೀಕಾರ ಮಲ್ಪುನ ಚಿತ್ನ ಆ ಹಣೆಟ್ಟು ಬರೆಯಿನವು ಬ್ರಹ್ಮೆ ಈರ್ನ ಮುಂಡೋಡು ಇನ್ನಿತ ರೊಟ್ಟಿ ಈರ್ ತಿಂದರ ಅಯ್ಯೋ
ಕೆರಿಯಲ್ಲಪ್ಪ ಅಯ್ಯೋ ದೇವ್ರೆ ಎರಡು ಜನ ಸೇರ್ತಾನಲ್ಲ ಗಾಡಿ ಬರ್ತೀನಿ ಸೈತೆ ಅಪ್ಪ ಕೆರಿಯರು ಅಯ್ಯೋ ದೇವ್ರೆ ಎರಡು ಸೈತೆ ಅಯ್ಯೋ ಸೈತೆ ಯಾರು ಒಂತೆ ನೀರು ತಯಾರು ಮಲ್ಪುಳ ದಾಯಕ ದೇವ್ರೆ ದಾನ ಬೆಚ್ಚ ನೀರ್ದಿಲ್ಲ ಬೆಚ್ಚ ನೀರು ಮೀ ಪೈರೆ ಬುಕ್ಕೊಂತ ಕುಕ್ಕುದ ಕೆತ್ತೆ ಮತ್ತಂತ ದಾಯ ಬುಟ್ಟಂದ ಮಾತಾಡೋರಿ ದಾದಾಂಡೆ ತುಳಸಿದ ಕೊಡಿ ಮತ್ತೊಂದು ದಾದಾಂಡೆ ಬದುಕುಜಿ ದಾಯಿಗೆ ಈ ರೊಟ್ಟಿ ಕೊರಿಯ ತಾಜನ ಐಕೆ ಅನ್ಕೊರ್ನ ತೆಗೆತ್ತಾನೆ ಇಲ್ಲ ಪಾಡ್ತಾನೆ ಅಂತ ಸೀಗೆದ ಪಡಿಲ್ಲ ತಯಾರು ಮಾಡ್ಪು ಎರಡು ಮೀ ಪೈರ ತಿಗತ್ತನೆ ಈ ಬಣ್ಣ ದಾನಂಡೆ ಅಯ್ಯೋ ಮಾಡ್ತಾನ ಮಾತ ಬಣ್ಣ ಚೂರು ಮಾಡ್ದಿನ ಚೂರು ಬೋಲ್ತದ ಕುಂಟು ಅಂತ ತಯಾರು ಮಲ್ಪು ಸ್ವಾಮಿಲೆ ಇರ್ನಲ್ಲೇ ಕೊಡ 20 ರೂಪಾಯಿ ಸೇಮಂತಿಗೆಲ್ಲ ತಯಾರು ಮಲ್ಪಲೆ ಹೋದೆ ಏನು ದಾಂಡು ಪನ್ನೊಂದು ನಾನು ಆ 4-5 ಬಗಳಡ ಅಯ್ಯೋ ನಾವು ತಿಗೆತ್ತನೆ ಎತ್ತು ಬರೀದೆ ಕೊಡ್ತೀನಿ ನಾವು ಈಸ ಕೊಣತ್ತು ಕೊಡ್ತೀನಿ ಆ ಜನಕ್ಕೂ ರೊಟ್ಟಿನ ಬಾರ್ದು ಕೊರ್ಲ ನಾ ಸೈಯೋಡು ಬದುಕೆರೆ ಅಲ್ಲಿ ಈಸ ಕೊಡ್ತೀನಿ ಯಾರು ಕೊಡ ನಾವು ಯಾಕೆ ಅಯ್ಯೋ ಸೈತೇನ ಓ ದೇವರೇ ಯಾನು ಮನ್ಪುಣಕ್ಕೇನೋರ ತಿಗತ್ತನೆ ಈ ಮಾಡ್ದೆ ಅಂಡ ಈರು ಕೊರ್ನ ತಿಗತ್ತನೆ ಎತ್ತು ಮುಖ ಬೇತೆ ಸಮಾಜ ಅಯ್ಯೋ ಯಾರು ಕೊರ್ನ ಒತ್ತೆ ಬರ್ತಾನಗ ಸೈಪುನ ಬಳಿತ್ತೇನೆ ಸೈಪುನ ಕೊಡ್ತಾಳಂತ ದೇವರ ಅಯ್ಯೋ ಏನು ಸ್ವರ್ಗಕ್ಕೆ ಹೋಗೋಣ ನರಕ್ಕೆ ಹೋಗ್ಬೋಣ ಈಗ ಓಟೆಲ್ಲ ಪೂಜಾರ ಮೂಲೆ ಅಯ್ಯೋ ದೇವರೇ ಅಯ್ಯೋ ಕೇಳಿ ಯಾನ್ ಇಸ ಬಾರ್ದಜಿ ಮುಖ ಈರು ಕೊರ್ನ ತಿಗತ್ತನೆ ಆಮೇಲೆ ಅಜ್ಜಿ ಚೂರು ಬದುಕಲ್ಲ ಏನೊಂದು ಚೂರು ಬದುಕಲೆ ಸ್ವಾಮಿಲೆ ಇರ್ನ ಕಾರು ಉಂಟು ದೇವು ಕಾರು ತಿರ್ತುಂಡ ಅಯ್ಯೋ ಸ್ವಾಮಿಲೆ ಅಯ್ಯೋ ಏನೊಂದು ಬದುಕಲೆ ಲಕ್ಕಲೆ ಲಕ್ಕೆರ ಯಾನ್ ಸಂಪಿನಕೇನವರ ಈರು ಕೊರ್ನ ತಿಗತ್ತನೇನು ಎಂಕೊಂಜಿ ಅದನ್ನು ಅನುಮಾನ ಬತ್ತದು ದೆತ್ತು ಪಿದ ಇದಕ್ಕೆ ಅಂಚಂದ ಎಲ್ಲೇ ಬತ್ತೀರು ತಿಗತ್ತನೆ ಓಲ್ಡ್ ಗೆಂಡರ್ನ ಐಕ್ ಮುಟ್ಟದಿಲ್ಲದ ಲಿಂಗಮ್ಮ ಕಡೆ ಬೇತೇನೆ ತಿಗತ್ತನೆ ಈಸ ಮಾಡ್ತಿದ್ದೆ ಈಗ ಅವು ಕೈ ತಲ್ದ ಇಲ್ಲ ಅಳಿತಾನೆ ಮರ್ದ ಮಾಡ್ತೀನಿ ನಾವು ಅಯ್ಯೋ ಮರ್ದ ಕಂಡು ಕೊಡ್ಪು ದೇವರೇ ತಿಗತ್ತನೆ ಕಾಡ್ಡಿತ್ತನ ತಿಗತ್ತನೆ ಪರಾ ತಿಗತ್ತನೆ ದೆತ್ತೀತೆರ ಮರ್ದಗಂದು ಅಂಚ ಹಿಡ್ದು ಅಂತ ಕಥಾವತ್ತಿತ್ತೆ ದಾಲಾಬಜಿ ಗೊತ್ತಿತ್ತು ನೀರು ಇಂಚನೆ ದಾನೆಲ್ಲ ಮಲ್ಪೋರಂದು ಅಂಚಂದ ಏನ ಆತ ಕಟುಕೆದ್ಯಾ ಅವಳು ಆರೆ ಕೊರ್ನಲ್ಪ ಏನ ಯೋಚನೆ ಅಲ್ಪಜ ಏರೆಗ್ ಇಂಚಿನ ಕೊರ್ಪುಳ್ಳ ಏನ ಯೋಚನೆ ಮಲ್ಪೆ ಎಂಗ ಈರು ಕೊರ್ನಾಗ ಅಪಗಣಿಂದ ಅನುಮಾನ ಇತ್ತಂಡು ದಯಬಂಡಿ ಈರು ಏಪಲ ಬೆಚ್ಚಡ್ಲಾಗಿನಾರು ಲೆತ್ತದು ಬಾರಿ ಒತ್ತಾಡು ಒಂಜಿತ್ತಿನ ರಡ್ಡು ರೊಟ್ಟಿ ಕೊರು ಬಂಡರು ಐದು ಕಾಯ್ದೆನ್ನು ಪೂಜಿದು ಕೊರು ಬಂಡರು ಎಲ್ಲ ದಾನೆಲ್ಲ ಅಂಡ ಅನಾಹುತ ನಂಕೆತ್ತ ಐಕ್ ಬೋಡ ಅದಿ ಅಣ್ಣ ಇಲ್ಲ ದಿವಣ್ಣ ಬಿಡ್ತೀನಿ ಎಂದಕ್ಕೆ ದಾಲಬಜೀರಿ ಈರೆಡ್ದು ಮ್ಯಾನೆ ಸೈಯೋಡ್ ಬೈಕುಣತ್ತ ಅವೇ ಈಸ ಪಾಡ್ದೆ ಜನಪ್ಪ ಈಸ ಪಾಡ್ತಜಿ ಸ್ವಾಮಿಲೆ ತಪ್ಪಂಡೆ ಎಂದಾಯ್ತಾನ ಒಂಜಿ ಚೂರು ಅಮ್ಮಸರ ಅಂತೇನೆ ಅಮ್ಮಸರ ಚೂರ ತಪ್ಪ ದಿಂಜ ಅಮ್ಮಸರ ಬೇಗ ಅಂಡ ಮಾಪ್ ಮಲ್ಪುಡು ಸ್ವಾಮಿ ಅಂಡ ಇರ್ ಮಾಪುಡು ಸ್ವಾಮಿಲೆ ಒಯ್ನು ಎಕ್ಲೇನು ಮಾಪುಡು ಮಾಪ್ ಮಲ್ಪುಡು ಮಾಪುಡು ಸರಿ ಯಾನ್ ಏಪಲ್ ಅಪ್ಪೆಡ ಒಂಜಿ ಪಾತೆರ ಬಣ್ಣೊಂದಿತ್ತೆ ನಮ್ಮ ಮಲ್ತನ ಚಿತ್ರ ಎಡ್ಡೆಲ್ಲ ಪಡಿಕೆಲ್ಲ ನಮಕ್ಕೆ ಅನುಭವ ಆಗುತ್ತೆ ಎನ್ನ ಪಡಿಕೆ ಎಂಕೆ ದಿಕ್ಕಂಡೆ ಯಾರು ಮಲ್ತನ ಪಡ್ಚಂದ ಎಂಕೆ ದಿಕ್ಕಂಡೆ ಅಂದತ್ತೆ ಅಪ್ಪಗನ್ನ ಅಂಡ ನಮ್ಮ ಕಾಡದ ಮುರ್ಗೊಲೆನ್ನು ತೂದು ಬದುಕೋಡು ದಾಯ ಪನ್ಲೆ ಸ್ವಾಮಿ ಮುರ್ಗ ಬೊಕ್ಕಂಜಿ ಮುರ್ಗದ ಮಾಸನ್ನು ತಿನ್ಪುಂಡು ಏಪ ತನಕ ಬಡವಾನಗ ಮಾತ್ರ ಅವೇ ಬಂಜಿ ದಿಂಜಿದಿತ್ತಂದ ಆ ಬೊಕ್ಕಂಜಿ ಮುರ್ಗದ ಸುದ್ದಿಗೆ ಬೋಪುಜಿ ಅಣ್ಣ ನರಮಣಿ ಅಂಚತ್ತು ತನ್ನ ಬಂಜಿ ದಿಂಜಿದಾಯಿ ಕೂಡ್ಲೆ ಆಲೋಚನೆ ಮಲ್ಪಿ ಬೊಕ್ಕರೇನ ಇಲ್ಲ ನೆಂಚಲ ಗಡಿದೆ ಅಂಚಿನ ಆಲೋಚನೆ ಏರ್ಲ ಮಲ್ಪ ಬೊಡನಾತ್ ತಿನ್ಪಿ ಪರಿದಿತ್ತನ ಕೂಡ ಕಟ್ಟೊಂದಿಲ್ಲ ಬೋಪಿ ಅತ್ತ ಕಟ್ಟೊಂದು ಬಂಡ ಪಾಡು ಸ್ವಾಮಿ ಕಾಕಾಜಿದ ಲೋಟೆಲ್ಲ ಬುಡ್ಪುಜೆ ಪತ್ತೊಂದೇ ಬೋಪೆ ಅವಾಗ ಪ್ರಪಂಚವು ನಮ್ಮ ಎಂಚ ಬೈದ ನಮ್ಮ ಮೂಜಿ ದಿನಕ್ಕೆ ಬಿನ್ನೆರಾದ ಬೈದನಕು ಒಂಜಿ ದಿನ ಪುಟ್ಟ್ಯರೆ ಒಂಜಿ ದಿನ ಬದುಕರೆ ಒಂಜಿ ದಿನ ಸಯ್ಯರ ಪುಟ್ಟು ಸಾವು ಪನ್ಪುರಂಚಿತನ ನಡು ಟಿಪ್ಪುನ ನಮ್ಮ ಜೀವನ ಒಂದು ಏತ ದಿನತ್ತ ಮುಜೇ ದಿನತ್ತ ಬರುವಾಗ ಬತ್ತಲೆ ಹೋಗುವಾಗ ಬತ್ತಲೆ ಬಂದು ಹೋಗುಗಳ ನಡುವೆ ಬರೀ ಕತ್ತಲೆ ನೆತ್ತ ನಡುಟು ನಮ್ಮ ಪನ್ಪ ಎನ್ನ ಎನ್ನ ಎನ್ನ
ಎನ್ನ ಪನ್ಪುನವು ಓಲಜ್ಜಿ ಎನ್ನ ಅಂದ ಪನ್ಪುನೇನ ನಮ್ಮ ಬುಡ್ದು ನಮ್ಮ ಅಂದ ಪನ್ಪುನವು ಏಪ ನಮ್ಮ ಮನಸ್ಸಿಗೆ ಬರ್ತದೆ ಎನ್ನ ಎನ್ನ ಅಂದ ನಮ್ಮ ಪನ್ಪುನ ಹಿಡ್ದು ಎಣ್ಣ ಅಂದ ಕೇನೋಡ್ಗೆ ಎದುರ್ದಾಡ ಅತ್ತ ಅಪಗ ನಮ್ಮ ಅಂದ ಪನ್ಪುನವು ಏಪ ನಮ್ಮ ಮನಸ್ಸಿಗೆ ಬರ್ತದೆ ಅಪಗ ದೇವರ ಸಾಕ್ಷಾತ್ಕಾರ ನಮ್ಮ ಮಿತ್ತ ಆಂಡು ಪನ್ಪುನವು ಈ ಅಪ್ಪೆಡ್ದ ಅವರ ಇರೆಗಲ ಗೊತ್ತಾಂಡು ಎಂಕಲ ಗೊತ್ತಾಂಡು ಲೋಕೋಗೆ ಗೊತ್ತಾಂಡು ಅಪಗಂದ ಪೊಣ್ಣು ಒಲ್ಪ ಇಪ್ಪೋಲ ಪೊಣ್ಣು ಒಲ್ಪ ಪೂಜೆಗೆ ಪಡೆಪ್ಪೋಲ ಅತ್ತ ಅಲೆಗೆ ಮರ್ಯಾದೆ ಒಲ್ಪ ವಾ ಜಾಗೆಡ್ ತಿಕ್ಕೊಂಡ ಪೊಣ್ಣು ಮರ್ಯಾದೆ ಡಿಪ್ಪನ ಜಾಗೆಡು ದೇವತೆಲು ನೆಲೆ ಹಾಪಿರು ಒಂಜಿ ಪಾತೆರಂಡು ಅಂಚಾದು ಈರ್ನ ಬದುಕಗ್ ಈರ್ನ ಜೀವನಗ ಬಲ್ಪಾಯಿನ ಈರ್ನ ದೇವೇರು ಅಲೆ ಅವಲು ಅತ್ಯ ಮಾತೆರ್ಲ ಪನ್ಪೇರ್ ಮರ ಇದೆ ಪೊಣ್ಣು ಸರಿ ಇತ್ತಂದ್ರೆ ಇಲ್ಲೇ ಸರಿ ಪುಣ್ಗೆ ಆತ ಎಂಕ್ ನಿಜ ಅದಿನಿ ಗೊತ್ತಾಯ್ನವ ಎಂಕ್ ಇದಕ್ಕೆ ದುಂಬೆ ಪಂತುನ ದಾನೆ ಆಯ್ತು ದಾನ ಮತ ನನ್ನ ಒಂಜಿ ಏನ ಲೆಕ್ಕಂತರ ಏರಾಳ ಪಾಪದ ಕಲ್ ಬರ್ತೇರ್ನ ಇರೆಗ ಕೊರ್ರೆ ಮನಸ್ಸಿಜ್ಜಿಂದ ಬೇಜಾರೆಜ್ಜಿ ಅಕ್ಲೆಗೆ ಉಪದ್ರ ಮಲ್ಪಿಚ್ಚಿ ಸ್ವಾಮಿಲೆ ನನ್ನ ಐನತ್ ನನ್ನ ಆಜಿ ರೊಟ್ಟಿ ಮಲ್ಪೆರ ಅನ್ಪೆ ದಿನಾಲ ಕೂಡ ಸಿಗತ್ತೇನೆ ಇಜ್ಜಿ ಸ್ವಾಮಿಲೆ ಸಿಗತ್ತೇನೆ ಇದ್ದಿ ರಡ್ಡಾಲೆಗೆ ಎಂಕ್ ಒಂಜೆ ಯಾವ ಮೂಜಿ ರೊಟ್ಟಿ ಇರೆಗೆ ಕೊರ್ಪುಣ್ ಸ್ವಾಮಿಲೆ ನಮ್ಮ ಏಪಲ ಪಟ್ಟದು ಏಪ ತಿನ್ಪನ ಅಡೆಗೆ ನಮ್ಮ ಕೈ ಗಟ್ಟಿ ಅಣ್ಣ ಒಂದು ಲೆಕ್ಕ ಪನ್ಪುನ ಅಡೆಗೆ ಅಂಚಿನ ಒಂಜಿ ಸಾದಿ ನೀರ್ನ ಅಪ್ಪೆ ಇರೆಗೆ ತೊಜಿಪಾಯರು ಎಂಕ್ಲೆಗೆ ಬುಡೆದ್ದಿ ಬಂಡ ಎಂಕ್ಲೆಗೆ ಅಪ್ಪೆ ಲೆಕ್ಕ ಅಂಚಾದು ಯಾನ ನನ್ನ ಮೂಲ ಉಂಟುಜಿ ಬುಕೋಡೆ ಪರಿಯೆ ಎಂಕಲ ಪರಿವ್ರಾಜಕೇರಿ ಪರಿವ್ರಾಜಕೇರಿ ರಾಜಕೇರಿ ಪರಿವ್ರಾಜಕೇರಿ ಪಂಡ ಒಂಜಿ ಕಡೆಟ್ಟು ನಿಘಂಟು ಪನ್ಪುನ ಜಾಗೆ ಎಂಕ್ಲೆಗೆ ತುದೆತ್ತ ಲೆಕ್ಕ ಪರಿತೊಂದೆ ಪುನಃ ನಿಘಂಟು ಬೆರೆಗ್ಲಿಜ್ಜಿ ಯಾನ ದುಂಬು ಪೋಪೆ ನಿಖಲು ಪೊರ್ಲುಡೆ ದೇವೇರ ಲೋಕ ಸಮಸ್ತ ಸುಖಿನೋ ಭವಂತು ಲೋಕ ಸಮಸ್ತ ಸುಖಿನೋ ಭವಂತು ಸ್ವಾಮಿ ಬೋಯರು ಎಂಕಲಂತ ಕುಂಟಾಡ್ತಿರ್ಲಂತೆ ಬಾಜನೆಲ್ಲ ಅತ್ಯ ಐ ಕೇತ ಪನ್ಪುನೆ ಏಪಲ ನಮ್ಮ ಎಡ್ಡೆ ಮಲ್ತನ ಎಡ್ಡೆ ತಿಕ್ಕುಂಡು ನಮ್ಮ ಬೊಡ್ಚನ್ನ ಮಲ್ತನ ಬೊಡ್ಚನ್ನ ತಿಕ್ಕುಂಡು ಸೈತಿ ಬುಕ್ಕ ಸ್ವರ್ಗ ನರಕ ಊಲದ್ದಿ ಮುಲ್ಪ ನಮ್ಮ ಬದುಕು ದಿತ್ತದು ನಮ್ಮ ವ್ಯವಹಾರ ಎಂಚೊಂಡು ಐತ ಮಿತ್ತು ಸ್ವರ್ಗ ನರಕ ಉಂಡು ಪನ್ಪು ನಾವು ಈ ಸ್ವಾಮಿಲೆಡ್ ದಾತ್ರ ಎಂಕ್ ಗೊತ್ತಾಂಡು ಇರೆ ಗೊತ್ತಾನಾಗ ಮಸ್ತ್ ಪಡ್ತಾನ ಮಾತ ಬುಡಿಯನ್ನ ಕುರೆಗಟ್ಟುನ ಪ್ರತಿ ಒಂಜೆಲ್ಲ ಬುಡಿಯೆ ಮಾತಂದ್ರೆ ಬೋಡನ ಇತ್ತೇನೆ ಅಂಗಿ ಮುಂಡಂಗಿ ದೆತ್ತದು ಕೊರ್ಪೆ ಎಂಕ್ ನನ್ನ ದಾಲ ಬುಡ್ಜಿ ಎಂಚಿನತ್ತಲ್ಲ ನನ್ನ ಬುಕ್ಕೋರಿಯಾಗ ಬೋಡದು ನಮ್ಮ ಬದುಕುನೆ ಆವಂದ ನಮ್ಮತ್ತೆ ಏತು ಬೈಪಂಡಲ್ಲ ಸುರೂ ಕೋರಿಯಾಗ ದಾನ ಮಲ್ತದ್ದು ಒರಿನೇನು ನನ್ನ ಹಿಡಿದು ಬುಕ್ಕ ತಿನ್ನಿ ಆವಂದ ಮಂಗಳ ಶ್ರೀ ಭ್ರಮರಾಂಬಿಕೆಗೆ ಶುಭ ಮಂಗಳ ಶರವುದ ಗಣಪತಿಗೆ ರಂಗದ ವಿದ್ಯೆಗೆ ರಂಗನ ಕೊರ್ಪಿನ ಮಂಗಳ ಶಾರದೆಯ ಪೆರಿಗೆ ಮಂಗಳಂ ಜಯ ಮಂಗಳಂ ಶುಭ ಮಂಗಳಂ ನಿತ್ಯ ಮಂಗಳಂ ಭದ್ರಂ ಶುಭಂ ಮಂಗಳಂ ಯಕ್ಷತೆಲಿಕೆ